ನಮ್ಮ ಸಾಮಂತರ ರಾಜ್ಯರ ಆಡಿಟಿತ್ತಿನಗಲು ಬೂಡುದ ಆಡಿಟಿತ್ತಿನಗಲ ಏನೇಟ್ ಹೆಸರು ನಂಗೊಂಜಿ ಬೂಡು ಗೀತೆ ಬೋಡು ಅನ್ಪಿನ ಒಂಜಿ ಪ್ರಸ್ತಾಪ ಬರ್ಪುಡು ಆ ಪರ್ತುಡು ನಾರಾಯಣ್ ಕಿಲ್ಲೇರ್ ಅವಡು ನರ್ಕಲ್ ಮಾರಪ್ಪ ಶೆಟ್ರು ಅವಡು ಎಸ್ ಯು ಪಣಿಯಾಡಿ ಮೋನಪ್ಪ ತಿಂಗಳಾಯರು ಇಂಚಿನ ಘಟಾನು ಘಟಿಲಿ ಇತ್ತಿನ ಪರ್ತುಡು ಮೋನಪ್ಪ ತಿಂಗಳಾಯರಿಗೆ ಒಂಜಿ ಏನೋಡು ತುಳು ಕೊಂಜಿ ಬೂಡು ಗೀತೆ ಬರೆಂಡ ಇಂಚ ಆ ಪೊರ್ತುಡು ಉದಯ ಆಪುಡು ಮೋನಪ್ಪ ತಿಂಗಳಾಯರನ ಕೈತು ತುಳು ಜಯ ಜಯ ತುಳುವ ನಾಡು ಪಣಪಿನ ಒಂಜಿ ಬೂಡು ಗೀತೆ ತುಳುತ ಅಪ್ಪೆಗು ಜಯ ಅವಡು ಅಂಚನೆ ಭಾರತ ಮಾತೆಗು ಜಯ ಅವಡು ಪಣಪಿನ ಒಂಜಿ ಸಾರ್ಥಕ ಭಾವ ಪೂರ್ಣವಾದ ದಿಂಜ ಒಂದು ಮೋನಪ್ಪ ತಿಂಗಳಾಯರು ಈ ಪದವನ್ನು ಬರೆಪೇರು ಒಂದೇ ವಿಶೇಷದಾದ ಬಣ್ಣಗ ನಮ್ಮ ತುಳು ತಗುಲು ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪನಾಗ ನಮ್ಮ ದೇವರನ ಭಕ್ತಿಗೀತೆದ ಮುಖಾಂತರ ಶುರು ಮಲ್ಪುವ ಆಂಡ ಕನ್ನಡದಗುಲು ಮಲ್ಪನಾಗ ನಾಡ ಗೀತೆ ಹಿಡಿದು ಶುರು ಮಲ್ಪೇರು ಎಂಗುಲು ಎತ್ತೋ ಕಡೆ ಪಣೊಂದು ಬತ್ತ ನಾವಲ್ಲ ತುಳುತ ಕಾರ್ಯಕ್ರಮಲೇನು ನಮ್ಮ ಬೂಡು ಗೀತೆ ಜಯ ಜಯ ತುಳು ನಾಡಿಡ್ದೇ ಶುರು ಮಲ್ತಂಡೆ ಇಂಚ ದಯಪಂಡ ಅಕಾಡೆಮಿದಾಗಲು ಈ ಗೀತೆನ ಅಂಗೀಕಾರ ಮಲ್ದೇರು ಅನ್ಪಿನ ಏನು ಯಾನು ಒಂದೆರಡು ದುಂಬು ಪಾತ್ರಪನ ನಮ್ಮ ಕವಿ ಎತ್ತರ ನಿತ್ತಿನ ರೂಪಕಲಾ ಆಳುವ ಅರ್ಪಣದಿತ್ತೇರು ಅಕಾಡೆಮಿ ಬೂಡು ಗೀತೆ ಅನ್ನೋದು ಅಂಗೀಕಾರ ಮಲ್ದಿಡು ಅಂಚಾದು ನಮ್ಮ ಮಾತಾ ಕಾರ್ಯಕ್ರಮಲೇಡು ಜಯ ಜಯ ತುಳುವ ನಾಡು ಪದ್ಯನು ಪಂಡದು ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನ ಭಾರಿ ಅರ್ಥಪೂರ್ಣ ಅನ್ನೊಂದು ಪಣದಿತ್ತೇರು ನಿಗಲೆಡ ಮಾತೆಯಾನು ಕೇಳಂಬಿನ ಪಣ್ಣಗ ಇಂಚಿನ ಒಂಜಿ ಬೂಡು ಗೀತೆಯನ್ನು ಪಣ್ಣಗ ನಮ್ಮ ಐಕ್ ಲಕ್ಕದು ಉಂತುದು ಮರ್ಯಾದಿಡು ಅವೇನು ನಮ್ಮ ಕೆಬಿದಿಂಜವನುಡು ಅನ್ಪಿನ ಒಂಜಿ ಸಂಪ್ರದಾಯ ನಮ್ಮ ಬುಲಿಪೊಂಬರುಡು ಇನಿ ನಮ್ಮ ಎದುರು ಸಂಗೀತ ಬಾಲಚಂದ್ರ ಬತ್ತದು ಮೋನಪ್ಪ ತಿಂಗಳಾಯರ್ನ ಜಯ ಜಯ ತುಳುವ ನಾಡು ಪದನು ನಂಗೋಸ್ಕರ ಪಣಂದುಲ್ಲೇರು ಎನ್ನ ವಿನಂತಿದಾದ ಬಣ್ಣ ನಮ್ಮ ಮಾತೆರ್ಲ ಲಕ್ಕದುಂತುದು ಆ ಪದಕ್ಕೂ ಆ ಪದ ಬರಿತಿನ ಮೋನಪ್ಪ ತಿಂಗಳಾಯರಿಗೆ ಇನಿ ಗೌರವ ಕೊರುಡು ಅನ್ಪಿನ ನಿಗಲ್ದ ಮಾತೆರ್ಡ ಉಡಲ್ ದಿಂಜಿದು ಕೇಳಂಬಿ ನೆಂಚಿನ ವಿನಂತಿ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುನಂಗ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ನೇತ್ರವತಿ ಕುಮಾರಧಾರಿ ಕುಲನಿ ಫಲ್ಗುಣಿ ಸೀತಸ್ವರ್ಣ ಸುದಿಡು ಚಂದ್ರಗಿರಿ ಪಯಸ್ವಿನಿ ನೇತ್ರವತಿ ಕುಮಾರಧಾರಿ ಕುಲನಿ ಫಲ್ಗುಣಿ ಸೀತಸ್ವರ್ಣ ಸುದಿಡು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೆಡು ಘಟದ ಮುದಿಲಡೆ ಪುದರ್ ಪೋಯಿ ಈ ಸುದೆಡು ಘಟದ ಮುದಿಲಡೆ ಜತದ ಭಕ್ತಿ ಪೊಲ್ಲುದಾನಿ ಬೈಲ ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ ತುನಂಗ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು ಮೂಡೈ ಘಟ್ಟ ಸೀಮೆ ಗಡಿಟ್ ಪುಲ್ಯಾಪಿನ
ಜಯ ತುಳುವ ಸೀಮೆ ಅಪ್ಪೆ ನಾಡುಗು ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಈ ಪೊರ್ತುಡು ನಮ್ಮ 1040 ಮುಟ 1940 ಮುಟ ನಮ್ಮ ತುಳುಟು ಒಂಜಿ ಕವಿಕಿಲ್ನ ನಡುಟೆ ಒಂಜಿ ಸ್ಪರ್ಧೆ ಎತ್ತನು. ನಾರಾಯಣ ಕಿಲ್ಲೇರು ಒಂಜಿ ಕಡೆಟ್ ಯಕ್ಷಗಾನದ ಕಲಾವಿದೆ, ಯಕ್ಷಗಾನದ ವಿದ್ವಾಂಸೆ ಒಂಜಿ ಕಡೆಟ್, ನರ್ಕಾಳ ಮಾರಪ್ಪ ಶೆಟ್ರು ಒಂಜಿ ಕಡೆಟ್, ಕೆಂಪತೂರು ದೊಡ್ಡಣ್ಣ ಶೆಟ್ರು ಒಂಜಿ ಕಡೆಟ್, ಯು ಪನೆಯಾಡಿ ಇಂಚ ಒರಿಯನ್ ಮೀರುನವರಿ ಬಿರ್ಸೆ ಈ ಪೊರ್ತುಡು ತುಳುಕು ಬೋಡನಾಥ್ ಸಾಹಿತ್ಯದ ಭಾಷೆಲೇನು ಕೊರಿಯರು, ಸಾಹಿತ್ಯದ ಪದಕಲೇನು ಕೊರಿಯರು. ನಾರಾಯಣ ಕಿಲ್ಲೇರು ಕಾನಿಗೆ ಮುಡಿಪು ಅನ್ಪಿನ ಕವನ ಸಂಕಲನ ಕೊರಿಯರ್ಡ, ನರ್ಕಳ ಮಾರಪ್ಪ ಶೆಟ್ರು ಪೊರ್ಲ ಗಂಟು ಅಮಲು ದೆಪ್ಪಡೆ ಇಂಚಿನ ಪದಕಲೇನು ಕೊರಿಯರು. ನಿಗಲ್ ಕೇಂದುಪ್ಪರು ಪರಡೆಕಲಿ ಗಂಗಸರ ಮೂಕು ಮುಸುನು ದೆಪ್ಪು ಅನ್ಪಿನ ಒಂಜಿ ಪದ ಆದಾಗ ಬಾರಿ ಪುದರಾಯನ ಅಂಚನೆ ಕೆಂಪತೂರು ದೊಡ್ಡಣ್ಣ ಶೆಟ್ರನ ಮಾಮಿ ಇಲ್ಲದ ಸಮ್ಮನ ಬಾರಿ ಬಾರಿ ಕಮ್ಮೆನ ಅಂಪಿನ ಪದಲ ಬಾರಿ ಪುದಾರ ಪೋಯ್ನ ಆ ಪೊರ್ತುಡು. 1910 ಜ್ಞಾನೋದಯ ಸಮಾಜ ಅನ್ಪಿನ ಒಂಜಿ ಹೊಯ್ಗೆ ಬಜಾರ್ಡ್ ಮೋನಪ್ಪ ತಿಂಗಳೇರು ಒಂಜಿ ಸಂಸ್ಥೆನ ಸ್ಥಾಪನೆ ಮಲ್ಪೇರು. ಆ ಸಂಸ್ಥೆನ ಸ್ಥಾಪನೆ ಮಲ್ತದು ಐಟ್ ಒಂಜಿ ವಸತಿ ಶಾಲೆಲ್ಲ ಆರು ನಡಪ ಒಂದು ಉಪ್ಪೇರು. ಆ ಪೊರ್ತುಡು ಸಮಾಜಗೂ ವಿರುದ್ಧವಾದ ಉಪ್ಪನ ದುಶ್ಚಟಕುಲಾವಡು, ದೇಶಗೂ ವಿರುದ್ಧವಾದ ನಡಪನ ಶಕ್ತಿಲೇನ ವಿರುದ್ಧ ದೇಶ ಭಕ್ತಿ ಮೂಡುನಂಚಿನ ಪದಕುಲೇನು ಬರೆದು ಮೋನಪ್ಪ ತಿಂಗಳಾಯರು ಈ ದೇಶಗೂ ಈ ತುಳುನಾಡಿಗೂ ಒಂಜಿ ಬಾರಿ ಮಲ್ಲ ಕಾಣಿಕೆನ್ ಕೊರಿಯರು. ದುಂಬುಗು ಪೋಂದುಲ್ಲ ಎಂಕುಲು ಈ ಕಾರ್ಯಕ್ರಮದ 2ನೇ ಪದ ಅದು ಇಗಲು ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಒಂಜಿ ರಚನೆಯನ್ನು ಗೆತ್ತೊಂದಿಲ್ಲ. 1988 ತುಳುವ ಸಿರಿ ಇಂಪಿನ ಒಂಜಿ ಕ್ರಾಂತಿ ಮಲ್ತಿನ ತುಳು ಸಾಹಿತ್ಯ ಕ್ಯಾಸೆಟ್ ಕ್ಷೇತ್ರ ಕ್ರಾಂತಿ ಮಲ್ತಿನಂಚಿನ ಒಂಜಿ ಪದಗೊಂಚಿಲ್ ಕೃಷ್ಣ ಕಾರಂತೇರ್ಲ ರಾಘವೇಂದ್ರ ಭಟ್ಲ ಸೇರ್ದು ಈ ಪದಗೊಂಚಲ್ ಕನಪೇರು. ಆ ಗೊಂಚಿಲಿಡ್ ಪಾಲ್ತಾಡಿ ರಾಮಕೃಷ್ಣರು ಒಂಜಿ ಪದ ಬರಪೇರು. ನಮ್ಮ ತೂಪ ನಮ್ಮ ಬೆನ್ನಿದಗಲು ನಂಗೆ ಮಣ್ಣು ಪಂಡ ಒಂಜಿ ನಮನಿದ ಗೌರವ. ಬೆನ್ನಿದಗಲಿಗೆ ಆ ಮಣ್ಣನ ಪುಗಾರ್ನ ರೀತಿಯೇ ಬೇತೆ. ಆಗಲು ಪೂ ಮಣ್ಣನ ಲೆಪ್ಪುವೇರು, ಬಾವೆ ಮಣ್ಣನ ಲೆಪ್ಪುವೇರು, ಕೆಮ್ಮಣ್ಣನ ಲೆಪ್ಪುವೇರು. ಅವೇಡ್ದು ಬೊಕ್ಕ ರಿಯಲ್ ಎಸ್ಟೇಟ್ ತಗಲು ಬತ್ತೇರು. ರಿಯಲ್ ಎಸ್ಟೇಟ್ ತಗಲು ಬತ್ತು ಮಣ್ಣದ ವ್ಯಾಖ್ಯಾನನೇ ಬದಲು ಮಲ್ತೇರು. ಅಡ ಪಾಲ್ತಾಡಿ ರಾಮಕೃಷ್ಣರು ತುಳುನಾಡದ ಮಣ್ಣು ಎಂಚ ಉಂಡು ಅನ್ಪಿನೇನು ಒಂಜಿ ಪದಟು ಏತು ಪೊರ್ಲುಡು ಪಣ್ತೇರು ಬಣ್ಣ. ಒಂದು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ಅನ್ಪಿನ ಅರ್ನ ಒಂಜಿ ಅದ್ಭುತ ರಚನೆ. ಎಂಕಲ ಐಲೇಸ ಪುಟ್ಟರೆ ಕಾರಣ ಏನಂಚಿನ ನಮ್ಮ ಕಾಸರಗೋಡುದ ತುಳುವೆ ಹೆಚ್ಚಿನ ಕಲೆಗೆ ರಮೇಶ್ ಚಂದ್ರರು ತುಳುವೆ ಪಂಡ ಅಂದ ನನ್ನ ಕೇಳಿ ನಡೆ ಮುಟ್ಟಾತನು. ಆರು ಯಾನು ತುಳುತಾಯ ಯಾನು ತುಳು ಪಾತೆರ ಪಣಿ ಕುಡ್ಲೆ ಮಾತೆರೆಲ್ಲ ಆಶ್ಚರ್ಯ ಪಣ್. ಕಾಸರಗೋಡು ಪುಟ್ಟದು ಕುಡ್ಲಡು ಶಾಲೆ ಮಲ್ತಿನಂಚಿನ ರಮೇಶ್ ಚಂದ್ರರು ನಮ್ಮ ಐಲೇಸದ ಒಂಜಿ ಪೆರ್ಮೆ ಆರು ಇನಿಕ್ ಒಂಜಿ ಪ್ರತಿಜ್ಞೆಗೆ ತೊಂದೇರು. ಎನ್ನ ಒಂಜಿ 2 ವರ್ಷ ಹತ್ತಿರ 3 ವರ್ಷದ ಸಂಗೀತ ಜೀವನೋಡು ಯಾನು ತುಳುಕು ನೂತ್ತ ಒಂಜಿ ಪದಕುಲೇನು ಪಂಡದು ಅವಿನ ನಿಗಲ ಕೈಕು ಕೊರ್ಪೆ ನಿಗಲವೇನು ಮುಂದುವರಿಸೋಡು ಪಂಡದು ಎಲ್ಲ ನಿಗಲ ಕೇಳಿನಂಚೆನೆ ಖಾಲಿ ಪದ ಕೊರ್ಪುಜ ಪದ ತೊಟ್ಟದು ಪದತ ಮೈನಸ್ ಟ್ರ್ಯಾಕ್ಲ ಕೊರ್ಪ ನಿಗಲೆ ಕರೋಕೆ ಕೊರ್ಪ ನಿಗಲು ನನ್ನ ತುಳು ಪದ ಓಲುಂಡು ನಂಗೆ ಕೇಳಿನಾಗ ಖಾಲಿ ದುಮುಡು ಇಂಚಿನಗಳಿಗೆ ಇನ್ನೊಂದು ತಿನಿ ಕೋಟಿ ಚೆನ್ನಯ್ಯ ಎಕ್ಕಸಕ್ಕ ಕೆಮ್ಮಲತ ಬ್ರಹ್ಮ ಇಂಚಿನ ಪದಕುಲು ಮಾತ್ರ ನಂಗೆ ಕೈಗೆ ತಿಕ್ಕೊಂದಿತ್ತು. ನನ ಆಜಿ ತಿಂಗಳು ನಿಗಲೆ ನುತ್ತ ಒಂಜಿ ಪದಕುಲು ತಿಕ್ಕುವ ನಿಗಲು ಓಲ ಅವಕಾಶ ತೆಗೆಡು ಅಲ್ಪ ಮಾತ ಈ ರಮೇಶ್ ಚಂದ್ರನ ಪ್ರಯತ್ನವಾದತ್ತಿನ ಈ ಪದಕುಲೇನು ಪಂಡದು ಆಯ್ನಾತು ಪ್ರಚಾರ ಮಲ್ಪಡು ನಿಗಲೆ ಕೇಳೋದಿಲ್ಲ. ಈತನಿಗಲೆ ಎದುರು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ರಮೇಶ್ ಚಂದ್ರನ ಮಾಂತ್ರಿಕ ಧ್ವನಿ. ನಮಸ್ಕಾರ. ರಮೇಶ್ ಚಂದ್ರ ಪನ್ಪಿನ ಪಾತೆರ ಪೂರ ರಮೇಶ್ ಚಂದ್ರ ಇಂಚಿನ ಎನ್ನುಂಡು ಅವು ಆರ್ನ ಬೈಟ್ 10 ನಿಮಿಷದ ಬರ್ಪುಂಡು. ಒಂಜಿ ಕೈ ಮೂಲುಂಡು ಒಂಜಿ ಕೈ ಅವಲುಂಡು ಅಂಚಾದ ರಮೇಶ್ ಚಂದ್ರಗೆ ದಾಲ ಮಸ್ತ್ ಕೆಲಸ ಇಜ್ಜ ಐಲೆಸ್ಸಾಗ ಒಂಜಿ ಕೈ ಅವಲು ಕೆಲಸ ಮಲ್ಪುಂಡು ಒಂಜಿ ಕೈ ಮೂಲ ಕೆಲಸ ಮಲ್ಪುಂಡು. ಐತೊಟ್ಟಿಗೆ
ಒಂಜಿ 22 ಜನ ಒಟ್ಟಿಗೆ 22 ಜನ ಎಂಕ್ಲು ಕೆಲಸ ಮಾಡ್ತದಿಲ್ಲ. ಕೆಲವರು ಮಾತ್ರ ಬರ್ರಾಂಡ್ ಬಿಕಾಸ್ ಆಫ್ ಇತ್ತದ ಸಿಚುವೇಶನ್ಗೆ ಅದು ಮಾತ್ರೆಗಳ ಬರರಾಯ್ಜಿ ದುಂಬುದ ದಿನೊಟ್ಟು ಐಕೆ ಒಂಜಿ ಅವಕಾಶ ಮಲ್ಪುಗ ಪಂಡದು ಇನ್ ಸಾಂಗ್ ಪೋಪೆ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೋ ಎಂಕೊಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ. ಭಾರತದ ಪತ್ತೇನ ಮಾಮಲ್ಲ ಮಗಳು ಕನ್ನಡು ದೇವಿನ ಸೋದರಿ ಉಮ್ಮಳೆ. ಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಮಾತೆರೆ ನೋಟಿಗೆ ಮೋಕೆಡೆ ತಾಂಬಲು. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕೊಲು ಕಾಪುಲೆ ಸ್ವಾಮಿ. ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆ ಕುಲೆ ಮುಗಿಲೆ. ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆ ಕುಲೆ ಮುಗಿಲೆ. ಪರಿಪಿನ ಸುಧೆ ಕುಲು ಏ ತೊಂಜಿ ಪೊರುಲು ಪರಿಪಿನ ಸುದೆ ಕುಲು ಏ ತೊಂಜಿ ಪೊರುಲು. ಕಂಡುಡು ತೂಗುನ ಬಂಗಾರ ಕೊರಲು. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕೊಲು ಕಾಪುಲೆ ಸ್ವಾಮಿ.
ಗಂಧದ ಪರಿಮಳ ನಿಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಮಲ್ಲಿಗೆ ಗಂಧದ ಪರಿಮಳ ನಿಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಉಲ್ಲಾಸಯೇ ಪೊಲ ಮುಲ್ಪದ ಜನಕ್ಕೆ ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ ಆ ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ಎನ್ಪಿನ ಕೊಂಚ ಕಾರಣ ಕೊರ್ಪೆರು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯರು ಮಲ್ಲಾದಿಗೆ ಮದ್ಯಪಿ ಸೋಕುದ ತೆಲಿಕೆ ಅನ್ನೋ ಮಲ್ಲಾದಿಗೆ ದಾಂತಿನ ಸೋಕುದ ತೆಲಿಕೆನೆಗೆಲ್ಲ ತಿಕ್ಕೊಂಡ ತುಳುನಾಡುಗು ಬರಡು ಅನ್ಪೇರು ಅಂಚನೆ ಮಲ್ಲಿಗೆದ ಕಮ್ಮೆನ ತಿಕ್ಕೊಂಡ ನೆಗಲು ತುಳುನಾಡುಗು ಬರಡು ಅನ್ಪೇರು ಅಂಚನೆ ಬೆಲ್ಲದ ಪಾತೆರ ಬೋಡಾಂಡ ನೆಗಲು ತುಳುನಾಡುಗು ಬರಡು ಅನ್ಪಿನ ಅಂಚ ಅದೇ ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ನಮ್ಮ ಸೊಲ್ಮೇಲು ರಮೇಶ್ ಚಂದ್ರ ಸರ್ ಹಿರಿಗೆ ಎಂಕುಲು ಈ ಪುಸ್ತಕಗೂ ಒಂಜಿ ವಿಶೇಷ ಪದ ಬೋರ್ಡು ನಂದು ಡಾಕ್ಟರ್ ಸುನೀತಾ ಶೆಟ್ರೆಡ ಕೆಂಡ ಬೇಗ ಕೆಂಡ ಪಂಡ ಆರೊಂಜಿ ಅಕ್ಕ ತುಳುತ ಮಲ್ಲಾದಿಗೆ ಅನ್ಪಿನ ಕಾರಣಗೋಸ್ಕರ ಅರಡ ಕೇಂಡದು ನಾಲೇ ದಿನೊಟ್ಟು ಆರು ರಡ್ಡು ಪದನು ಕುವೆಂಪು ನೊತ್ತೊಂಜಿ ನೆನಪು ಅನ್ಪಿನ ಪುಸ್ತಕಕ್ಕೆ ಬರೆದು ಕೊರಿಯರು ಆ ರಡ್ಡು ಪದಕ್ಲೆಲ್ಲ ಎಂಕುಲು ನೂತ್ತೊಂಜಿದ ನೆನ ಲೆಕ್ಕೊಡು ದೀಜ ಬ್ಯಾಗ ದೀಜ ಪಂಡ ವೆಂಕಟರಾಜ ಪುಣಚಿತ್ತಾಯರಿಗೆ ಒಂಜಿ ಗೌರವ ಕೊರಡಾಂಡ ಅರ್ಲ ಅರ್ನವೇ ಒಂಜಿ ಸಮಾನಾಂತರವಾದ ಉಪ್ಪನ ಒಂಜಿ ಕವಿ ಬೋರ್ಡು ನಂದು ಎಂಕಲಿಗೆ ಎನ್ನಿನದಾಗ ತೆಗಿನಾರು ಸುನೀತಕ್ಕ ರಡ್ಡು ಪದ ನೆಟ್ಟು ಪುಣಿಚಿತ್ತೇರಿಗೆ ಕಾಣಿಕೆ ಅದು ಕೊಡ್ತೇರು ಒಂಜಿ ಕವಿತೆ ಪುಟ್ಟುಂಡು ಅನ್ಪಿನ ಬೊಕೊಂಜಿ ತುಡಿಪು ಅನ್ಪಿನ ಈ ರಡ್ಡು ಪದಕುಲ್ಲ ಬಹುಶಃ ಆಯ್ನಾತು ಬೇಗಡು ನಿಗೆಲ ಎದುರು ಇಲೇಸದ ಸುರುತ ಪ್ರಯತ್ನವಾದ ಬರ್ರೆಗೊಂಡು ಸುನೀತಕ್ಕನ ಪುದರ್ಲೆ ಎಪ್ಪಡಾಂಡ ಕುಡೊಂಜಿ ಕಾರಣಲುಂಡು ಎಂಕಲ ತುಳುನಾಡದ ಮಲ್ಲ ರಡ್ಡು ಗಾಯಕಿಯರನ್ನು ನೆನಪನಗ ಒಂಜಿ ಕಾರಂತೆರನ ನೆನಪಾಪುಂಡು ಬೊಕೊಂಜಿ ಕಲಾವತಿನ ನೆನಪಾಪುಂಡು ಮೊಗಲು ರಡ್ಡು ಜನಕ್ಕೆಲ್ಲ ಬತ್ತದ ಸ್ಟೇಜಿಡ್ ಉಂತಿ ಎರಡನೇ ಎಂಕಲ ರೋಮ ಮಾತ ಸರ್ತಾಪಿನ ತುಪ್ಪರ್ಲು ಧ್ವನಿ ಇಡೀ ಕಲಾವತಿ ಅಕ್ಕ ಎಂಕಲೆ ಕಲಾವತಿ ಅಕ್ಕನ ಲೆಪ್ಪೋಡು ಅನ್ಪಿನ ಆಸೆ ಸುರುಟೆ ಎತ್ತನೆ ನಾನು ರಮೇಶ್ ಅಣ್ಣಡ ಕೇಂಡೇನು ಕಲಾವತಿ ಬರ್ಪೆರಾನು ಕಲಾವತಿ ಬಿಸಿ ಇಲ್ಲೇರಿಗೆ ಅವ್ರು ಬರ್ಪುಜೇರಿಗೆ ಅನ್ಪಿನ ಎಂಕಲಿಗೆ ಒಂಜಿ ಸುದ್ದಿ ತಿಕ್ಕಂಡ ಅಂಚಾದೆ ಎಂಕಲಿಗರೇನು ಈ ಒಂದೆಟ್ಟು ತಪ್ಪೊಂಬನ ಅನ್ಪಿನ ಪೊಡಿಗೆತ್ತೇನೆ ಕಾಂಡೆ ತೋವನಾಗ ಎದೂರು ಬರೋದಿಲ್ಲ ಸೊಲ್ಮೇಲೆ ಕೈರಿಗೆ ಇನಿ ಬತ್ತೆದು ಸುನೀತಕ್ಕ ಮುಂಡೇವುದ ಬಲ್ಲೆಡು ನಾಗಮಂಡಲಗೆ ಅನ್ಪಿನ ಒಂಜಿ ಸಾಲು ಬರಪೇರು ಏತು ಪೊರ್ಲು ಇನಿ ತಗಲಿಗೆ ಎಂಡ್ರಿಗೆ ಸಾಧ್ಯ ಇದೆ ಪಂಡ ನಮ್ಮ ಮುಂಡೇದ ಬಲ್ಲೆ ತೂಯರಿಗೆ ತಿಕ್ಕುಜಿ ಅಡೆ ಮುಟದ ರಿಯಲ್ ಎಸ್ಟೇಟ್ ಬಿರ್ದೇಡು ಐಕೆ ಏನು ಪಣ್ಣಿ ರಿಯಲ್ ಎಸ್ಟೇಟ್ ತಗಲ್ದ ಈ ಮಣ್ಣು ಎಂಚಾನಂದ ಕೇಂಡ ಐಕ್ ಸ್ಕ್ವೇರ್ ಫೀಟ್ ಲೆಕ್ಕ ಆಗಲ್ ರೇಟ್ ಪಣ್ಪೇರೇಕ್ ಮುಂಡೇವುದ ಬಲ್ಲೆಡು ನಾಗಮಂಡಲಗೆ ಅನ್ಪಿನ ಒಂಜಿ ಪದ ಕೆಡ್ಡೆಸ ಬತ್ತುಂಡಿ ಎನ್ಪಿನ ಏನು ಸುನೀತಕ್ಕ ಬರಪೇರು ಬರೆತ್ತೆರಡ ಅಡೆಗೆ ಒರಿಬೋತು ಅವೇನು ಕಲಾವತಿ ಅಕ್ಕ ಆತೇ ಪೊರ್ಲುಡು ಬಹುಶಃ ತುಳುನಾಡದ ಅಶ್ವತ್ ನಂದು ಮೇರೆ ಲೆತ್ತಂಡ ತಪ್ಪ ಒಂದು ಇನ್ನೊಂದಿಲ್ಲ ಇನಿ ಬತ್ತಿನದಾಗ ಅನ್ಕೊಂಡೆ ಒಂಜಿ ಪದ ಎಂಕಲಿಗೋಸ್ಕರ ಇರು ಪಂಡ್ರೆ ಸಾಧ್ಯ ಉಂಡ ಅನ್ನೊಂದು ಅರ್ ಪಂಡೇರು ಪದ ಪಂಡ್ರೆ ಅಪ್ಪಣ ಅಜ್ಜ ಗೊತ್ತು ಜಾಂಡನಿಗಳಿಗೆ ರಡ್ಡು ಸಾಲ ಅನ್ಲೆ ಅನ್ಪಂಡದು ಪೋಪ ಇನ್ನೊಂದು ಎಂಕಲ ಮೋಕೆಗೆ ಒತ್ತಿದು ಕೆಡ್ಡೆಸ ಬತ್ತಂಡಿಯೇ ಎಂತಿನ ಪದ ಪನೊಂದುಲ್ಲೇರು
ಉಪ್ಪಿ ನೀರು ಅಂಚಿಗೆ ಸುಧೆತ ಚಪ್ಪೆ ನೀರು ಇಂಚಿಗೆ ಅರುವೆದ ಕೋಡಿ ತೂನಗ ಬೇದೊನೆ ಮಾಜದ ಪೋಯಿಜ ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಅಂಚಿಗೆ மித்திட தூகுன மேல் காப்பு முகலு திருத்திட கவித்ததனை கொற்பி கடலு மித்திட தூகுன மேல் காப்பு முகலு திருத்திட கவித்ததனை கொற்பி கடலு ಗಾಲಿದ ತಾಳುಗು ಸುದೆ ನೀರ ನಲಿಕೆ ಗಾಲಿದ ತಾಳುಗು ಸುದೆ ನೀರ ನಲಿಕೆ ಉಕ್ಕಾರು ಸಂತೋಷ ಸೆರೆನುರೆ ತೆಲಿಕೆ ಉಪ್ಪಿ ನೀರು ಹಂಚಿಗೆ ಸುದೆತ ಚಪ್ಪೆ ನೀರು ಇಂಚಿಗೆ ಸೂರ್ಯಲ ಚಂದ್ರೆಲ ಬಾನದ ಮಿತ್ತು ಭೂಮಿಡ್ ಮುಕುಳಿಂಕ್ ಬೊಲ್ಪು ಸಂಪತ್ತು ಸೂರ್ಯಲ ಚಂದ್ರಲ ಬಾನದ ಮಿತ್ತು ಭೂಮಿಡ್ ಮುಕುಳಿಂಕ್ ಬೊಲ್ಪು ಸಂಪತ್ತು ಬಾಲೆಲೆ ಪೊರ್ಲುದ ನಲಿಪಾಟ ತೂಂಡ ಬಾಲೆಲೆ ಪೊರ್ಲುದ ನಲಿಪಾಟ ತೂಂಡ ಮೋಕೆದ ಕಡಲಿಡು ಮಾಮುಂಡು ಓಡ ಮಾದುಂಡು ಓಡ ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಅಂಚಿಗೆ ಸುದೆ ಕಿತ್ತೆ ಕನುಕುಲು ಏತೋ ಅರುವೆದ ಬಾಕಿಲೆ ಪುಣ್ಯದ ಸೀತೋ ಪರಪುನ ಸುದೆ ಕಿತ್ತೆ ಕನುಕುಲು ಏತೋ ಅರುವೆದ ಬಾಕಿಲೆ ಪುಣ್ಯದ ಸೀತೋ ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲೆ ನೀರು ಬಾಲೆ ಮನಸ್ಸು ಲೆಕ್ಕ ಈ ಸೆಲೆ ನೀರು ಸಬಿ ಸಕ್ಕರದ ಪೊಯ್ಗೊಂದು ಪೇರು ಉಪ್ಪಿ ನೀರು ಅಂಚಿಗೆ ಸುದೆತ ಚಪ್ಪೆ ನೀರು ಅಂಚಿಗೆ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಮರತ ಗೆಲ್ಲಡು ತೆಗಲ ತೆಗ್ಲಡು ತೇರದ ಸಿಂಗಾರಯೇ ಮರತ ಗೆಲ್ಲಡು ತೆಗಲ ತೆಗ್ಲಡು ತೇರದ ಸಿಂಗಾರಯೇ ತೇರದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ತೇರದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ
ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಮುಂಡೆ ಉದ ಬಲ್ಲೆಡು ನಾಗ ಮಂಡಲಗೆ ಕುಪ್ಪುಲುದ ದಿಪ್ಪಣೆಯೇ ಮುಂಡೆ ಉದ ಬಲ್ಲೆಡು ನಾಗ ಮಂಡಲಗೆ ಕುಪ್ಪುಲುದ ದಿಪ್ಪಣೆಯೇ ಉಂಡದ ಪಕ್ಕಿಗೆ ಜರ ಬರ್ಪುಂಡು ಪಂಡದು ಉಂಡದ ಪಕ್ಕಿಗೆ ಜರ ಬರ್ಪುಂಡು ಪಂಡದು ಇಡಿ ಮದ್ನಾಡುಂಡು ಗಿಡಿ ಮದ್ನಾಡುಂಡು ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಪರಪುನ ನೀರಿಡು ಮುಗುಡುದ ಮುರ್ಕಾಟ ಅಬ್ರುಣಿ ತೆಲಿಪುಂಡು ಪರಪುನ ನೀರಿಡು ಮುಗುಡುದ ಮುರ್ಕಾಟ ಅಬ್ರುಣಿ ತೆಲಿಪುಂಡು ತನ್ನೆ ತೋಡುಡು ವಸರುದ ನೀರಿಡು ತನ್ನೆ ತೋಡುಡು ವಸರುದ ನೀರಿಡು ಗುಜು ಗುಜು ಪಾದರೆಯೇ ಗುಜು ಗುಜು ಪಾದರೆಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕುಂಟಾದ ಪುದೇಡು ದಿಗಿನ ಪಾಡೊಂದು ಮುಗೇರಿ ಬಲಿಪುಂಡು ಕುಂಟಾದ ಪುದೇಡು ದಿಗಿನ ಪಾಡೊಂದು ಮುಗೇರಿ ಬಲಿಪುಂಡು ಕುಡುವರಿ ತಿನ್ನೊಂದು ಎಲುಗಟ್ಟಿ ಮಲ್ತೊಂದು ಕುಡುವರಿ ತಿನ್ನೊಂದು ಎಲುಗಟ್ಟಿ ಮಲ್ತೊಂದು ಓಟೆಗು ಪೋಗೊಡು ಓಟೆಗು ಪೋಗೊಡು ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ನಾಯರು ಊರಂದಿ ಕೊಟ್ಟುಡು ಕಡುಪಂದಿ ಭಕ್ತಿನ ತೂವೊಡು ನಾಯರು ಊರಂದಿ ಕೊಟ್ಟುಡು ಕಡುಪಂದಿ ಭಕ್ತಿನ ತೂವೊಡು ಮುಜಿ ನಿರ್ಮಿಯೊಂದು ತುತ್ತೈತ ಆ ಒಂದು ಮುಜಿ ನಿರ್ಮಿಯೊಂದು ತುತ್ತೈತ ಆ ಒಂದು ಉಮೆಪ್ಪೆ ಮದಿಮಾಲೆಯೇ ಉಮೆಪ್ಪೆ ಮದಿಮಾಲೆಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಕೆಡ್ಡ ಸಬತ್ತುಂಡಿಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ಮರದ ಗೆಲ್ಲಡು ತೆಗಲ ತೆಗ್ಲಡು ತೇರುದ ಸಿಂಗಾರಯೇ ಮರದ ಗೆಲ್ಲಡು ತೆಗಲ ತೆಗ್ಲಡು ತೇರುದ ಸಿಂಗಾರಯೇ ತೇರುದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ ಸಬತ್ತುಂಡಿಯೇ ತೇರುದ ಸಿಂಗಾರಯೇ ಭೂಮಿಗೂ ಕೆಡ್ಡ
ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಕೆಟ್ಟ ಸಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬತ್ತುಂಡಿಯೇ ಪುಣ್ಯವು ನಮ್ಮ ಈ ಮಾಡು ಸ್ಲ್ಯಾಪ್ ದಾಂಡ್ ಅಕಸ್ಮಾತ್ ಓಡುದ ಆತಂಡ ರಟ್ರದೇ ಬೋತು ಇರ್ನ ಎನರ್ಜಿ ಅವೇನು ಎಂಚಪ್ಪು ಗರಡು ನೆಂಕಲಿ ಗೊತ್ತಾಪುಜಿ ಎಂಕು ಪೆರ್ಮೆ ಬಂಡ ಯಾನ್ಲ ಮೇರ್ಲ ಬದಿ ಬದಿ ತಗಲು ಒಂಜೆ ಉಡುಪಿಡು ನೆರೆಕರೆ ಅಂಚಾದಕ್ಕ ಎಂಕ್ ಈರು ಎನ್ನ ನೆರೆತಾರು ಅನ್ಪಿನ ಬಾರಿ ಮಲ್ಲ ಹೆಮ್ಮೆ ಈ ಕಾರ್ಯಕ್ರಮಕ್ಕೆ ಎಂಕಲೆ ಬರ್ತದೆ ಸುನೀತಕ್ಕೆ ಒಂಜಿ ಬಾರಿ ಪೊರ್ಲುದ ಪದ ಬರೆಯರು ಆ ಪದನು ಈರು ಜೀವ ಕೊರಿಯರೈಕ್ ಇರೆಗ್ ಐಲೇಸ ಬೊಕ ಅಕಾಡೆಮಿ ಅಂಚನೆ ತುಳು ಒಳ್ಳೆದ ಪರವಾದ ಒಂಜಿ ಗೌರವ ಪ್ರತಿ ರಮೇಶ್ ಅಣ್ಣೆ ಕೊರ್ದು ಶಾಲ್ ರಾಜೇಶ್ ಆಳ್ವರ್ ಶಾಲ್ ಪಾಡ್ದು ಬತ್ತಿನೆಕ್ ಕುಡರ ಇರೆಗ್ ಸ್ವಲ್ಪ ಸೊಂದ ಒಂದಿಲ್ಲ ಪದ ಬರೋಡುನೊಂದು ನಂಗೆ ಮನಸ್ಸಾಯಿ ಕೂಡಲೇ ಐ ಕೊಂಜಿ ಗುರು ಬೋಡುನೊಂದು ಎನ್ನೋಡು ಯಾನ್ಲ ಪದ ಬರೆಕಾನೊಂದು ಎನ್ನನಗ ಎಂಕ್ ಗುರು ಆದ ತೋಜಿನಾರು ಡಾಕ್ಟರ್ ದೊಡ್ಡರಂಗೇಗೌಡರು ತೇರ ಏರಿ ಅಂಬರದಾಗೆ ನೇಸರನಾಗುತ್ತಾನೆ ನೆನಪಿನ ಒಂಜಿ ಪದ್ಯನು ನಮ್ಮ ಕಿನ್ನಿಪ್ಪನಗ ಎತೋಸಲಕ್ಕಿಂದ ಅಲ್ಪ ಎನ್ನ ಪದತ ವಿಶೇಷ ದಾದ ಅನ್ನೊಂದು ಡಾಕ್ಟರ್ ದೊಡ್ಡರಂಗೇಗೌಡರು ಪಂಪೇರು ನನ್ನ ಹಾಡುಗಳು ಸಿನಿಮಾದಲ್ಲಿದ್ದರೆ ಮಾತ್ರ ಅದು ಸಿನಿಮಾ ಗೀತೆಗಳು, ಸಿನಿಮಾದಿಂದ ಹೊರಗಡೆ ಬಂದರೆ ಅದು ಭಾವಗೀತೆಗಳು. ಅಂಚಾದ ತೇರ ಏರಿ ಅಂಬರದಾಗೆ ಎನ್ಪಿನ ಒಂಜಿ ಪದ ಸಿನಿಮೋಡು ಪರಸಂಗದ ಗೆಂಡೆ ಮೋಡು ಸಿನಿಮೋಡು ಪುದರಾಂಡಲ ಅವು ಬೊಕ್ಕ ಶಾಲೆದ ಪಾಠ ಪುಸ್ತಕಡು ಅಚ್ಚಾಪುಂಡು ಅಂಚಿನ ಗೌರವ ಆ ಪದಕ್ಕೂ ತಿಕ್ಕೊಂಡು ಒಂದು ಆರು ಕವಿತೆಗೂ ಕೊರ್ಪಿನ ಮಹತ್ವ ಈನ ಅನ್ಪಿನ ಎಂತೆರ್ಪೌಂಡು ಸಿನಿಮೋಡು ಸಿನಿಮಾ ಗೀತೆ ಅಂಡಲ್ಲ ಸಿನಿಮೋಡು ಪಿದಾಯ್ದೆತ್ತಂಡ ಅವು ಭಾವಗೀತೆ ಅನ್ನೋದು ಬಹುಶಃ ನಮ್ಮಲ್ಲ ಈ ಒಂದು ಅಂಶನ ಗಮನೋಡುದು ಈ ಒಂದು ಪದ್ಯಲೇನು ಬರೆಯೋಡು ನಮ್ಮ ಸಿನಿಮಾದಾಗೆಲ್ಲ ಇಂಚಿನ ಪದಕಲೇನು ಬರೆಯೋರೆ ಪ್ರಯತ್ನ ಮಲ್ಪೋಡು ಅಂತಿನ ಒಂದು ವಿನಂತಿ ಮಲ್ತಂದು ಏನು ಈ ವಿಷಯ ಪನ್ರೆಗೆ ಒಂಜಿ ಕಾರಣದಾದ ಪಂಡ ನಮ್ಮ ತುಳುನಾಡು ಇಡ್ಲ ಅಂಚಿನ ಒಂಜಿ ಕವಿ ತಿಕ್ಕೆರೆ ಸಾಧ್ಯ ಉಂಡ ಅನ್ನೋದು ನಾಡಂ ಪೋನಾಗ ನಂಗೆ ಸುರೂಕು ತೋಜಿನ ಪುದರು ಡಾಕ್ಟರ್ ಅಮೃತ ಸೋಮೇಶ್ವರ್. ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಮೂಜಿ ಪದ ತುಳು ಸಿನಿಮಾಲೆ ಬರೆವೇರು ನಿಗಲಿ ಗೊತ್ತುಪ್ಪುಂಡು. ಒಂಜಿ ಕೋಟಿ ಚೆನ್ನೈಗು ಜೋಡು ನಂದ ದೀಪ ಅನ್ಪಿನ ಪದ ಬರೆಪೇರು. ಬೊಕ್ಕೊಂಜಿ ಸಂಗಮ ಸಾಕ್ಷಿ ಅನ್ಪಿನ ಸಿನಿಮಾಗು ಉಪ್ಪಿ ನೀರು ಅಂಚಿಗೆ ತುದೆತ ಚಪ್ಪೆ ನೀರು ಇಂಚಿಗೇನು ಈ ಪದ ಸಿನಿಮಾಡ್ದು ದೆತ್ತು ತುಂಡ ಭಾವಗೀತೆ ಅವರ ಸಾಧ್ಯ ಉಂಡ ಅನ್ನೊಂದು ಅಂಕಲ್ ರಮೇಶ್ ಚಂದ್ರಡ ಕೇಣಿಗುಳ್ಳೆ ಅವರು ಖಂಡಿತವಾದ್ಲ ಸಾಧ್ಯ ಉಂಡು ನೀನು ನಮ್ಮ ಈ ಕಾರ್ಯಕ್ರಮ ಪಂಡು ತೋಜಗ ಅನ್ನೋ ಪಂಡೇರು ಕುಡೊಂಜಿ ಕಾರಣ ಕೊರಪ ಈ ಪದನ ಅಂಕಲ್ ದಾಗೆ ತೊಂಡ ಅನ್ಪಿನಿಕ್ ಎಂಕಲ್ ಐಲೇಸ ಶುರುವಾದ ಇನಿಕ್ ಮುಟ್ಟ 2 ತಿಂಗಳು ಬರ್ಪುಂಡು. ಆಗಸ್ಟ್ 15ನೇ ತಾರೀಕು ಎಂಕಲ ಒಂಜಿ ಜನ್ಮ ಅಂಡ್ ಅವತ್ತು ಒಂತೆ ದಿನೊಟ್ಟು ಬೊಕ್ಕ ನಮ್ಮ ತುಳುವೇನೊಂದು ಮನಸ್ಸುಡು ಒಪ್ಪೆಂದಿನಂಚಿನ SPB ಯಾನ ನಿಗಲಟ್ಟು ಉಪ್ಪೆರೆ ಸಾಧ್ಯಜ್ಜಿನೊಂದು ಪೋಯಿನ ಪೊರ್ತುಡು ಎಂಕಲವರೆಗೊಂಜಿ ನೆನಪುಗು ಒಂಜಿ ಕಾರ್ಯಕ್ರಮ ಮಲ್ಪನಗ ರಮೇಶ್ ಅಣ್ಣೆ ಬಂಡೇರು ನಮ್ಮ ದಿನಾಲ ಅರೇನು ನೆನಪೋಡುನು ಯಾಪಲ ಸಂದರ್ಭ ತೆಗಿನಲ್ಪ ಅರೇನು ನೆನಪೋಡುನು. SPB ಇನಿ ಈ ವೇದಿಕೆಡು ನೆನಪಾದುಲ್ಲೆರು ಈ ಉಪ್ಪಿ ನೀರು ಅಂಚಿಗು ಅನ್ಪಿನ ಪದದ ಮುಖಾಂತರ ಸಂಗಮ ಸಾಕ್ಷಿ ಸಿನಿಮಾ 1978 ಬರ್ಪುಂಡು. ಬೆಳ್ತಂಗಡಿದ ಮಾಜಿ ಶಾಸಕರೈನ ವಸಂತ ಬಂಗೇರ ಈ ಸಿನಿಮಾನು ನಿರ್ಮಾಣ ಅಲ್ಪೇರು ಐಟಾರು ಒಂಜಿ ಎಲ್ಲೆ ಪಾತ್ರಲ್ಲ ಮಲ್ಪೇರ್ಗೆ ಒಂದೆಟ್ಟು ಸುಂದರ್ ಕೃಷ್ಣ ಅರಸು ಕನ್ನಡದ ಸುಂದರ್ ಕೃಷ್ಣ ಅರಸು ಕೊರ್ನೆಂಚಿನ ಈ ಸಿನಿಮಾಡು ಡಾಕ್ಟರ್ ಅಮೃತ ಸೋಮೇಶ್ವರ್ ಈ ಪದ ಪನ್ಪೇರು ದಯಗೆ ಪನ್ಪೇರು ಎಂಪಿನ ನನ್ನ ಪದ ಐಬಕ್ಕ ಪನ್ಪೆ ನಿಗುಲ್ ಪದನು ಮಾತ್ರ ಶಬ್ದ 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 ಬೆರಿಬತ್ತದಕ್ಕೆ ನೋಡು ಉಪ್ಪಿ ನೀರು ಅಂಚಿಗು ತುದೆತ ಚಪ್ಪೆ ನೀರು ಇಂಚಿಗು ದಯಗೆ ಇಂಚಿನ ಭೇದ ಸಮುದ್ರಗುಲ್ಲ ತುದೆಕೆಲ್ಲ ಭೇದದ ಅಂತಿನದಾಗ ನಂಕ ದಯಗೆ ಭೇದ ಅನ್ಪಿನ ಒಂಜಿ ಅರ್ಥ ಕೊರ್ಪಿನ ಪದ ರವಿಶಣ್ಣ ಉಪ್ಪಿ ನೀರು ಅಂಚಿಗು ಸೊಲ್ಮೇಲು ರಮೇಶ್ ಚಂದ್ರಣ್ಣ ಈ ಪದಕ್ಕೆ ಸಲ ಮನಸ್ಸು ಚಂಡಿ ಆಪುಂಡು
ಅದಕ್ಕೆ ಕಾರಣಲ ಉಂಡು. ಈ ಸಿನಿಮಾನ ಎತ್ತು ಜನ ನಿಗಲು ತೂತಾರ ಐದು ಜನ ಗೊತ್ತು ಜಿಂಕ್ ಒಂದೊಂಜಿ ಒಂಜಿ ಆಣು ಪೊಣ್ಣನ ಸಂಬಂಧ ಸಮಾಜಡು ಅವೇನು ಅರ್ಥ ಮಲ್ಪೊಂಡ್ರೆಗೆ ಅವಂದೆ ಅಗಲು ಕೋಗಿ ಕಟ್ಟುವೆರು ಒರಿ ದೋಣಿದಾಯೆ ಆ ಆಣನಾಲ ಪೊಣ್ಣನಾಲ ಮನಸ್ಸಿನ ಅರ್ಥ ಮಲ್ತಂದು ಅಗಲ ಪ್ರೀತಿ ಎಂಚಿನ ಅಂತಿನೇನು ಐಕ್ ಬೋಡ್ತಿನ ಸಾಕಾರ ಕೊರ್ಪೆ. ಅಮೃತ ಸೋಮೇಶ್ವರ ಪನ್ಪೇರು ಅಂಚಿಡು ತುದೆತ ನೀರು ಇಂಚಿಡು ಕಡಲ್ದ ನೀರು ಬಾಲೆ ಮನಸ್ಸದ ಲೆಕ್ಕ ತೆಲಿ ನೀರು ಆ ಬಾಲೆ ಮನಸ್ಸದ ಲೆಕ್ಕತ್ತಿನ ತೆಲಿ ನೀರು ಸಮುದ್ರದ ಉಪ್ಪು ನೀರು ದೊಟ್ಟುಗು ಆತು ಪೊರ್ಲುಡು ಸೇರ್ದು ಪೋಪುಂಡು ಅಂಡ ಜನಕುಲೆಗ್ ಒಂಜಿ ಮನಸ್ಸನ್ನು ತೆರೆಯಂಡ್ರೆ ಆಪು ಜತ ನಿಗಲ್ದ ಅನ್ನೊಂದು ಆ ಕಡೆಕ ರಡ್ಡು ಜನ ಅರುವೇದ ಬಾಕಿಲು ಪುಣ್ಯದ ತೀರ್ಥ ಪನ್ಪೇರು ಅರುವೇದ ಬಾಕಿಲಿಡು ಈ ದೋಣಿಡು ಪೋದು ಆ ರಡ್ಡು ಜನಲ್ಲ ಅಲ್ಪ ಲೈತದು ಆತ್ಮಹತ್ಯೆ ಮಲ್ತಂಬೇರು ಅಂಚಿನ ಒಂಜಿ ದಿನದ ಭಾವನೆ ತೋಜವನಂಚಿನ ಉಪ್ಪು ನೀರು ಅಂಚಿಗೆ ತುದೆತ್ತ ಚಪ್ಪೆ ನೀರು ಇಂಚಿಗೆ ಒಂದಿನ ಸಿನಿಮಾದ ಪದ ನಮ್ಮ ಒಪ್ಪೆರೆಗೆ ಭಾರಿ ಕಷ್ಟ ಆಪುಂಡು ಇತ್ತೆದ ಸಿನಿಮಾದ ಪದಕ್ಲಿ ನಮ್ಮ ತುಯ್ಯಡ ಒಂಜಿ ಭಾವಗೀತೆಗೆ ವಾರೀತಿಡ್ಲ ಕಮ್ಮಿ ಇಜ್ಜಿ ಇನ್ಪಿನ ಒಂಜಿ ಗೌರವನು ಡಾಕ್ಟರ್ ಅಮೃತ ಸೋಮೇಶ್ವರ ಕೊರಂದು ಉಡುಪಿಗೆ ಪೊಯ್ ಕೂಡಲೇ ಕೃಷ್ಣನ್ ತೋಡು ಮನಸ್ಸಾಪುಂಡು ಕೃಷ್ಣನ್ ತೊಯ್ ಕೂಡಲೇ ನಂಗೆ ನಮ್ಮಡೊಂಜಿ ಡಿಮಾಂಡ್ ಲಿಸ್ಟ್ ಉಪ್ಪುಂಡು ಎಂಕ್ ಅಂಚಾವುಡು ಎಂಕ್ ಇಂಚಾವುಡು ಇಲ್ಲು ಬೋಡು ಆಸ್ತಿ ಬೋಡು ಅಂತಸ್ತು ಬೋಡು ಇಂಚಿನ ಮಾತ ಆ ಡಿಮಾಂಡ್ ಲಿಸ್ಟ್ಲೇನು ನಮ್ಮ ಕೊರ್ದು ಡಿಮಾಂಡ್ ಆ್ಯಂಡ್ ಸಪ್ಲೈ ಥಿಯರಿನ ಅಪ್ಲೈ ಮಲ್ಪ ಅಲ್ಪ ಭಕ್ತಿ ಬೊಕ್ಕ ಅಂಡ ವೆಂಕಟರಾಜರು ಒಂಜಿ ಪದ ಬರೆಪೇರು ತುಳುವ ಮಲ್ಲಿಗೆ ಎನ್ಪಿನ ಒಂಜಿ ಪೊರ್ಲುದ ಕ್ಯಾಸೆಟ್ 1886 ಬುಡುಗಡೆ ಪುಣ್ಯಕ್ಕೆ ಉಪೇಂದ್ರ ಕುಮಾರ್ ಸಂಗೀತ ಕೊರ್ಪೇರು ನೆತ್ತ ರಾಗ ಸಂಯೋಜನೆಯನ್ನು ರಾಘವೇಂದ್ರ ಭಟ್ರು ಮಲ್ಪೇರು ಆರ್ನ ಒಟ್ಟುಡು ನಮ್ಮ ಮಂಚಿ ಬಂಟ್ವಾಳ ಕೃಷ್ಣ ಕಾರಂತೇರ್ಲ ಉಪ್ಪೇರು ವೆಂಕಟರಾಜರು ಶ್ರೀಕೃಷ್ಣ ಅಂತ ಕೂಡಲೇ ಅವು ಬೋಡು ಒಂದು ಬೋಡು ಅನ್ನೊಂದು ಮಾತ ಕೇಂದ್ರ ಪೋಪುಜೇರು ಕೃಷ್ಣ ನಿನ್ನ ಕೈಟೊಂಜಿ ಪುರಾಲುಂಡತ ಐಟ್ ಒಂಜಿ ಸ್ವರಪಿದಾಡುವ ಎಂಕೋಸ್ಕರ ಅನ್ನ ಕೇಳುವೇರು ಅವೇ ಬೇಡಿಕೆನ ಎಂಕಲಿ ನೀ ಕೃಷ್ಣ ಕಾರಂತೆರಡ ದೀಪ ಕೃಷ್ಣ ಕಾರಂತೆರೆ ಎಂಕಲೆಗೆ ಒಂಜಿ ಕೃಷ್ಣನ ಪುರಾಲುಂಡು ಸ್ವರಪಿದಾಡ್ಪವರೆಗೆ ಇರಡ ಒಂಜಿ ಕೋರಿಕೆ ಮಲ್ತಂದಿಲ್ಲ ಕಾರಂತೇರ್ನ ವಿಷಯ ಬೊಕ್ಕ ಪನ್ಪೆ ಕಾರಂತೇರು ನಂದು ನಂಗೆ ಪಣಿಕುಳ್ಳೆ ಸುರುಕು ನೆನಪಾಪಿನಿ ಏರು ಕಾರಂತ ಅನ್ನೊಂದು ಪಣಿಕುಳ್ಳೆ ಸುರುಕು ನೆನಪಾಪಿನಿ ಶಿವರಾಮ ಕಾರಂತೇರು ಬೊಕ್ಕ ನೆನಪಾಪಿನಿ BV ಕಾರಂತೇರು ನಾಟಕದ ವಿಷಯ ಎಂಕಲೆ ಮಾತ್ರ ಸುರುಕು ನೆನಪಾಪಿನಿ ಕೃಷ್ಣ ಕಾರಂತೇರು ಕೃಷ್ಣ ಕಾರಂತೇರು ಎಂಕಲ ನರ ನಾಡಿಡು ಆತು ಜತ್ತದು ಬೋತೇರು ಎಂಕಲು ಲೆತ್ತಿನದಾಗ ಬತ್ತದು ಆತು ಪೊರ್ಲುಡು ಪದ ಪಂಡದು ಎಂಕಲೇನು ಖುಷಿ ಮಲ್ದೇರು ಕೃಷ್ಣ ಕಾರಂತೇರು BV ಕಾರಂತೇರು ನೆನತುಂಡಲ್ಲ ಆತು ಬೇನೆ ಒಂದಾರೆ ಗಿದ್ಯಾಗ ಬಣ್ಣಗ BV ಕಾರಂತೇರ್ನ ಸ್ವಂತ ಮೆಗ್ಗೆ ಕೃಷ್ಣ ಕಾರಂತೇರು ನಿಗಲಿಗೆ ಬಹುಶಃ ಗೊತ್ತು ಜಿಡ ಇನ್ನೊಂಜಿ ನಿಗಲಿಗೆ ಒಂಜಿ ವಿಶೇಷ ಒಂಜಿ ನ್ಯೂಸ್ ಕೃಷ್ಣ ಕಾರಂತೇರು BV ಕಾರಂತೇರ್ನ ಪ್ರೇಮ ಕಾರಂತ ಮೇರ್ನ ಅತ್ತಿಗೆ BV ಕಾರಂತೇರು ಮೇರ್ನ ಸ್ವಂತ ಪಲೆಯೇ ಇನಿ ಎಂಕಲೆಗೋಸ್ಕರ ಶ್ರೀಕೃಷ್ಣ ನಿನ್ನ ಪುರಾಲಡೊಂಜಿ ಸ್ವರಪಿದಾಡಡು ಪದ ಕೇಂದಾಯಿ ಬೊಕ್ಕ ನಿಗಲ್ಡಾನ್ ಕೇಳುವೆ ಕೃಷ್ಣ ಕಾರಂತೇರು ಎಂಚಾನು
ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಬಾನುದಿಂಜ ಸುರುಳಿ ಸುರುಳಿ ಸೆರೆ ಮಾಲೆ ಲಕ್ಕಡು ಕೃಷ್ಣನಿಲ್ನ ಪುರಲಟೊಂಜಿ ಸ್ವರೂಪಿದಾಡಡು ಸುಡು ಮಣ್ಣದ ಹೊಗೆ ತರಾಶಿ ದಿಂಜಿಂಚಿನ ಕತ್ತಲೆ ಮಾತೇರೆ ಕೈಟಲ ತನ್ನಿಚ್ಚೆದ ಕತ್ತಲೆ ಸುಡು ಮಣ್ಣದ ಹೊಗೆ ತರಾಶಿ ದಿಂಜಿಂಚಿನ ಕತ್ತಲೆ ಮಾತೇರೆ ಕೈಟಲ ತನ್ನಿಚ್ಚೆದ ಕಟ್ಟಲೆ ಕಾಡು ಮನಸ್ಸು ಪಂಪಿಯಾಕ್ಷಿ ನಲಿಪುಗಳು ಬತ್ತಲೆ ಓಲೋಲೆ ಕೇಂಡಲ ಕೆಬಿ ಪುಡಾಪಿ ಸತ್ತಲೆ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ಬಾನುದಿಂಜ ಜಿಂಜಿಂಡು ಕರಿಮುಗಲುದ ಚಪ್ಪರೋ ಭೂಮಿಗೊಂಜಿ ನಿಲೆಯಿಚ್ಚಿ ಜಡಿ ಬರ್ಸೋದ ಅಬ್ಬರೋ ಬಾನುದಿಂಜ ಜಿಂಜಿಂಡು ಕರಿಮುಗಲುದ ಚಪ್ಪರೋ ಭೂಮಿಗೊಂಜಿ ನಿಲೆಯಿಚ್ಚಿ ಜಡಿ ಬರ್ಸೋದ ಅಬ್ಬರೋ ಪನಿ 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 ಬೂರ್ದು ಊರೆ ಆಂಡು ಸಾಗರೋ ಎಣ್ಯರಾಸೆ ಆಪುಂಡು ಸರಿಗಮ ಸಪ್ತಸ್ವರೋ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು పెత్తలా పోయా కుదురెలా ఈ దేర్యా వేలటీచి తిర్తు మిత్తు పంపినీటి తెరిపాయా పెత్తలా పోయా కుదురెలా ఈ దేర్యా వేలటీచి తిర్తు మిత్తు పంపినీటి తెరిపాయ ಬೆಲ್ಪಿನಗಲೆಗ್ ನೂದು ನೂದು ತಾದಿಯೇ ತೋಜಾಯ ಸಂಗೀತದ ಆರೋಹಣ ಮಂತ್ರನು ಈ ಕಲ್ಪಾಯ ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ಬಾನುದಿಂಜ ಸುರುಳಿ ಸುರುಳಿ ಸೆರೆ ಮಾಲೆ ಲಕ್ಕಡು ಕೃಷ್ಣ ನಿಲ್ನ ಪುರಲು ಟೊಂಜಿ ಸ್ವರೂಪಿದಾಡಡು ರಾಜ ಪುಣಿಚಿತೇರು ವಿಶೇಷ ಅನ್ನೊಂದು ಎಂಕಲಿಗೆ ದಯಗೆ ಎನ್ನುಂಡು ಪಣ್ಣಗ ಈ ಪದಕ್ಕೆ ಏನನೇ ಗೊತ್ತಾಪಣ್ಣಂಕ ಕೃಷ್ಣಡಾರು ಭಾಗ್ಯ ಕೊರ್ಲ ಬಂಗಾರು ಕೊರ್ಲ ಮಲ್ಲಾದಿಗೆ ಕೊರ್ಲ ಅನ್ನೊಂದು ಕೇಳಿದ್ದೀರಿ ಎಂಕ್ ನಿನ್ನ ಪುರಾಲಡ ಸಂಗೀತದ ಸ್ವರ ಕೊರ್ಲ ಅನ್ನೋದು ಕೇಳಿ
ಅಂಚಾದೆ ಪುಣಚಿತ್ತಾಯರು ಬಡಪತ್ತಡೆ ದಿನ ದೆತ್ತೆರ ಆನಂದ ಎನ್ನೋಡು ಕಡೆ ಮುಟ್ಲ ಇಲ್ಲಾಗ ಒಂಜಿ ಕರೆಂಟ್ ಪಡ್ಕೊಂಡ್ರೆ ಎರಡ ಆಜಿ ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೇರ್ ಬತ್ತದು ಸೋಲಾರ್ ಸಿಸ್ಟಮ್ ನಾ ಇಲ್ಲಾಗ ಕರೆಂಟ್ ಕೊರಿಯರ್ ಅನ್ಪಿನ ಕೇನ್ನಾಗ ನಮ್ಮ ಬಹುಶಃ ಪುಣಚಿತ್ತಾಯರಿಗೆ ಓಲಾ ಒಂಜಿ ರೀತಿಡು ಬೋಡೊತ್ತಿನ ಮಾನಾದಿಗೇನು ಕೊರ್ಜ ಆನಂದ ಎನ್ನೋಡು ಅಂಡೆಲ್ಲ ಕಡೆ ಕಾಣ್ಲ ಇನಿ ನಮ್ಮ ಮನಸ್ಸಿಡಾರು ಒಂಜಿ 84ನೇ ಪುಟ್ದಿನ ತಾನಿ ಈತು ಒಂಜಿ ಮಲ್ಲಾದಿಗೇಡು ಬತ್ತಿದ್ದು ಕುಲ್ಲು ಏರು ನಂದು ಎನ್ನನಗ ಭಾರಿ ಖುಷಿ ಆಪುಂಡು ಸೊಲ್ಮೇಲ್ ಅಂತಾರೆ ಇನಿ ಅರ್ನ ಮಗೆ ವಿಜಯರಾಜ ಪುಣಚಿತ್ತ ಇರ್ಬೈತೇರಿ ಎಂಕುಲು ಈ ಪುಸ್ತಕ ಮಲ್ಪನಾಗ ಅಗಲ್ಡ ಕೇಂಡ ಇಂಚ ಒಂಜಿ ಪುಸ್ತಕ ಮಲ್ತೊಂದುಲ್ಲ ನಿಗಲ ಒಪ್ಪಿಗೆ ನನಕ್ಕನೊಂದು ಅದಕ್ಕೆ ಭಾರಿ ಖುಷಿ ಇಟ್ಟು ಆಗಲ್ಲ ಇಡೀ ಕುಟುಂಬನ ಸೇರಿಸೋ ಒಂದು ಸುಮಾರು ಪದ್ಮಲತಾ ಆಚಾರ್ಯ ರಾಘವೇಂದ್ರ ಪುಣಚಿತ್ತಾಯರು PC ಪುಣಚಿತ್ತಾಯರು ವಿಜಯರಾಜ್ ಅವ್ರನ್ನ ಪುಲ್ಯಾಡ್ಲು ಕೂಡ ಅದಕ್ಕೆ ಒಂಜೊಂಜಿ ಪದ ಬರೆದು 17 ಪದ ಬರೆ ಕೊಡ್ತೇವೆ ಎಂಕಲವೇನು ಒಂಜಿ ಗೌರವಗೊಂದು ಪುಣಚಿತ್ತಾಯ ಕುವೆಂಪು ಪರಿವಾರ ನೆಂಪು ಅನ್ನೊಂದು ಸಪರೇಟ್ ಆದದ್ದು ಇದು ಅಚ್ಚಿಮಲ್ದ ಒಂದು ಖಂಡಿತವಾದ ವಿಶೇಷ ಗೌರವಗೋಸ್ಕರ ಎಂಕಲ್ ಅಂಚಮಲ್ತ ನೂತ ಒಂಜಿದ ಲೆಕ್ಕುಡು ಎಂಕಲ್ ದಿಯೊಂದುಜ ವಿಜಯರಾಜ ಪುಣಚಿತ್ತಾಯರು ಬೈದೇರು ಬರುಡು ಐಲೇಸ ಬೊಕ ತುಳುವಳ್ಳ ಅಕಾಡೆಮಿದ ಪರವಾದ ಅರೆಗೆ ಎಂಕಲ ಕುಟುಂಬಗೂ ಮಾತೆರಗೆಲ್ಲ ಸೇರ್ದು ಇರ್ನ ಕೈಟ ಆ ಪುಸ್ತಕಲೇನು ಕೊರ್ಪ ಇರಗಲಿ ಮಾತ ಮುಟ್ಟವಡು ಅಂಚನೆ ರಮೇಶ್ ಅಣ್ಣನ ಬೊಕ ಅಶೋಕ್ ಅಳ್ವರ್ನ ಕೈಟ್ ಒಂಜಿ ಮಾನದಿಗೆ ಗೆತ್ತ ನೋಡು ನಾ ಕೇಳೋದಿಲ್ಲ ಸೊಲ್ಮೇಲು ವಿಜಯರಾಜರೇ ವೆಂಕಟರಾಜರ್ನ ನೆತ್ತೆರು ಪಟ್ಟದು ಪುಟ್ಟೋಡು ಅಂಡ ಐಕ್ಲ ಒಂಜಿ ಪುಣ್ಯ ಬೋಡು ಆ ಪುಣ್ಯನು ವಿಜಯರಾಜರು ಪಡೆಯೊಂಡೇರು ಎನ್ಪಿನ ಇರೆಗ್ ದೇವರು ಕೊರ್ತಿನ ವರ ಅನ್ನೋದು ಎನ್ನೊಂದು ಎಂಕಲ ದುಂಬುದ ಒಂದು ಪಾಪ ಎಂಕಲು ಸುಧಾಕರ್ ಶೆಟ್ರು ಬೆಂಗಳೂರು ಪದ ಪನ್ಪಿನ ಅರೆಗೆ ಒಂಜಿ ಪ್ರವೃತ್ತಿ ವೃತ್ತಿ ಎತ್ತಾರ್ನ ವೃತ್ತಿಡು ಅರು ಇನ್ಶೂರೆನ್ಸ್ ಕಂಪನಿದ ಎಕ್ಸೈಡ್ ಲೈಫ್ ಅನ್ಪಿನ ಇನ್ಶೂರೆನ್ಸ್ ಕಂಪನಿ ಹಿಡಿದ AGM ಅದು ಕೆಲಸ ಮಲ್ತೊಂದುಲ್ಲೇರು ಇದ ಮುಟ ಕಡಲ್ದ ಉಡಲ್ ಅನ್ಪಿನ ಒಂಜಿ ಆಡಿಯೋ ಆಲ್ಬಮ್ನು ರಿಲೀಸ್ ಮಲ್ಪುವರತೆ ಸುಧಾಕರ್ ಶೆಟ್ಟರು ಅಂದನ್ ವಾ ವರ್ಷಡು 2010 ಕಡಲ್ದ ಉಡಲ್ ಅನ್ಪಿನ ಒಂಜಿ ಆಡಿಯೋ ಆಲ್ಬಮ್ ಅಡವಕ್ಕ ತುಳುನಾಡ ಪೊರ್ಲು ತೂಲೆ ಅನ್ಪಿನ ಏನಾಯ್ನು ವಿಡಿಯೋಲ ಮಲ್ಪೇರು ಆ ಪದ ಊರಿಡೀ ಪುದರಾಪುಡು ನೆತ್ತ ವಿಶೇಷ ಪಂಡ ನೆತ್ತ ಮ್ಯೂಸಿಕ್ ಬೊಕ್ಕ ಸಾಹಿತ್ಯ ರಾಗ ಸಂಯೋಜನೆ ಬೊಕ್ಕ ಸಾಹಿತ್ಯ ಏರ್ ಮಲ್ದೀನಿ ಸಾಹಿತ್ಯ ಏನ್ ಬೊಕ್ಕ ಶರಣ್ ಅಂತ ಬರೀತೀನಿ ಸಂಗೀತ ಏನೇ ಮಲ್ದೀನಿ ಮ್ಯೂಸಿಕ್ ಸಂಗೀತ ಎಲ್ಲ ಹೀರೆ ಮಲ್ದೀನಿ ಸಾಹಿತ್ಯ ಎಲ್ಲ ಹೀರೆ ಮಲ್ದೀನಿ ಇನ್ಪಿನೇನು ಇಂಡೈರೆಕ್ಟ್ ಅದು ಕೊಡೋರಿ ಕ್ರೆಡಿಟ್ ಕೊರೊಂದಿಲ್ಲ ಶರಣ್ ಓಕೆ ಶರಣ್ ಇಲ್ಲ ನೆಟ್ ಬಾರಿ ಪೊರ್ಂಬುದೇರು ಇನಿ ಆ ಕಡಲ್ದ ಉಡಲ್ದ ತುಳುನಾಡ ಪೊರ್ಲು ತೂಲೆ ಎನ್ಪಿನ ಪದ ನಮ್ಮ ಸುಮಾರು ಸಲ ಕೇಂದ ಐಟೊಂಜಿ ಮನಸ್ಸು ದಿಂಜಿ ದಿನ ಒಂಜಿ ಪದ ಉಂಡು ನಾನೊಂಜಿ ಆ ಪದನು ಎಂಕಲಿಗೋಸ್ಕರ ಇನಿ ಖಂಡಿತ ಪನವಲ್ಯತೆ ಖಂಡಿತ ಮನಸ್ಸು ದಿಂಜಿ ಮನಸ್ಸು ಕೊರ್ಲ ಅನ್ಪಿನ ಪದ ಅರೆ ಬರೀತೀನಿ ಅರೆ ರಾಗ ಸಂಯೋಜನೆ ಮಲ್ದಿನಿ ಇದೆ ಅರೆ ನಾಕೋಸ್ಕರ ಪನ್ಪಿನಿ ಒಂದಿನ ಆಲ್ಬಮ್ಡು ರಾಜೇಶ್ ಕೃಷ್ಣನ್ ಬೊಕ್ಕ ರತ್ನಮಾಲ ಪುರಂದರ್ ಪಂತೇರು ನಿಗಲು ಯೂಟ್ಯೂಬ್ಡು ಮನಸ್ಸು ದಿಂಜಿ ಅಂದ್ ಟೈಪ್ ಮಲ್ತಂಡ ಆ ಸಾಂಗ್ ನಿಗಲು ಯೂಟ್ಯೂಬ್ಡು ತೂಯರೆ ತಿಕ್ಕೊಂಡು ಥ್ಯಾಂಕ್ ಯು ಮನಸ್ಸು ದಿಂಜಿ ಮನಸ್ಸು ಕೊರ್ಲಾ
మనసు దించి మనసు కొరలా మనసు దించి ಸತ್ಯ ಪಂಥಕ್ಕೇನಲ ಈಯನನು ಸೇರಲ ಸತ್ಯ ಪಂಥಕ್ಕೇನಲ ಈಯನನು ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮೂಕಿಡಿಯಾನುವರ ನಿನ್ನ ಮೋನೆ ತೂಯಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಮಲ್ಲಿಗೆ ಸಂಪಿಗೆ ಬಾಡದೆ ಪೋಡ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಕೋಪನ ತೆಲ್ಪನ ಹೊರ ತಿರುಗು ತೂಪನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಕರಿ ಜನ್ಮಕ್ಕೇನು ಜೀ ಪುನರ್ಜನ್ಮ ನಂಬುಜಿ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಬದುಕುಂಡ ಕಡೆ ಮುಟ್ಟ ಕೈ ಬುಡಂದೇ ನಿನ್ನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಕೇನ್ವನ ನಂಬುವನ ನಿರೆಲಾದುವರಿವನ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸತ್ಯ ಪಂಥಕ್ಕೇನಲ ಈಯನನ ಸೇರಲ ಸತ್ಯ ಪಂಥಕ್ಕೇನಲ ಈಯನನ ಸೇರಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಕೋಟಿ ಜನ್ಮ ಬತ್ತಂಡಲ ನಮ ಒಂಜಯೇ ಫಲ ಮನಸ್ಸು ದಿಂಜಿ ಮನಸ್ಸು ಕೊರಲ ಮನಸ್ಸು ದಿಂಜಿ ಸೊಲ್ಮೇಲು ಸುಧಾಕರ್ ಶೆಟ್ರೆ ಈ ಹಲೋ
ಈ ಆಲ್ಬಮ್ ಅಲ್ಪನತ್ತಿನ ರಾಜೇಶ್ ಕೃಷ್ಣನ್ ಒಟ್ಟುಡು ಇರ್ನ ಅಜ್ಜಿದಾದ ಅನುಭವತ್ತಿನ ಪನೊಲೆ ತುಳುನಾಡ ಪೊರ್ಲು ತೊಲೆ ಸಾಂಗ್ ರಾಜೇಶ್ ಕೃಷ್ಣನ್ ಕೊರ್ದು ಮನಸ್ಸು ದಿಂಜಿ ರಮೇಶ್ ಚಂದ್ರಡ ಪಂಡ್ಪಾಂಡೊಂದಿತ್ತೀನಿ ಆಂಡ ಎಂಕಲ್ನ ಪ್ರೊಡ್ಯೂಸರ್ಸ್ ಫ್ರೆಂಡ್ಸ್ ನಗಲ್ ಮಾತಾ ಪಂಡೇರು ತುಳುನಾಡ ಪೊರ್ಲು ಈರೇ ಪಂಡೊಂದು ದೇವರ ದಯಟು ಅವೇನು ಹಿಟ್ ಮಲ್ದರ್ ನಿಗ್ಲು ಆಯ್ತಾ ನೆಕ್ಸ್ಟ್ ಸಾಂಗ್ ಮನಸ್ಸು ದಿಂಜಿ ಎರೆ ಕೊರ್ಕ ಅಂತ ಬಂದಾಗ ರಾಜೇಶ್ ಕೃಷ್ಣನ್ ಕೊರ್ಕ ಇದಾಯ್ತು ರಾಜೇಶ್ ಕೃಷ್ಣನ್ಗೆ ಫಸ್ಟ್ ಸಾಂಗ್ ಕೊರಡೊಂದಿತ್ತೀನಿ ಅವೇನು ಕೊರಡು ನಮ್ಮ ಕಾಲ್ ಮಲ್ತಾರಿಗೆ ಅವು ಬರ್ಪೆ ಸ್ಟುಡಿಯೋಗೆ ಪಂಡೇರು ಎಂಕ ಅಪ್ಪಗ ರಡ್ ಮೂರು ಜನ ಪಂಡೇರು ರಾಜೇಶ್ ಕೃಷ್ಣನ್ ಒಂಚೂರು ಕೇರ್ಫುಲ್ ಅದು ಪ್ಲೇ ಯಾರು ಒಂಚೂರು ಸಿಲೆಕ್ಟಿವ್ ಆರು ಟ್ಯೂನ್ ಇಷ್ಟ ಆಯ್ತು ಸೀದಲಕ್ಕೊಂದು ಪೋಪೇರು ಅಂದು ಹೆಂಗ್ ಹೊರ ಪೋಡ್ಗೆಂಡು ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ಏನೇನು ಆವಾಡ್ ಅಂದ್ ಲೆತ್ತ ಬತ್ತೇರು ಬತ್ತು ಸಾಂಗ್ ಕೇಂಡಿರು ಆ ಸಾಂಗ್ ಟ್ರ್ಯಾಕ್ ಏನೇ ಪಂದಿತ್ತೆ ಭಾರಿ ಖುಷಿ ಅಂಡ್ ಕೇವಲ 20 ನಿಮಿಷ ಪಂಡದು ಆಯ್ತು ವಿಡಿಯೋ ನಿಗಲಿ ಯೂಟ್ಯೂಬ್ ಡುಂಡು ಆರು ನಮ್ಮ ಒಂಜಿ ಕ್ಯಾಮರಾ ದೀದಿತ್ತಾರೆ ಗೊತ್ತಾಯ್ಜಾಂಡ್ ಆರು ಆಯ್ತು ಎಕ್ಸ್ಪೀರಿಯನ್ಸ್ ಪಂತೇರು ಅವು ನಮ್ಮ ಪಂಡದ ಮಲ್ದಿನತ್ತು ಆಯ್ತು ಎಕ್ಸ್ಪೀರಿಯನ್ಸ್ ಆರೇ ಆಯ್ತು ಪಂತೇರು ಆರು ಪಣ್ಯವೇ 20 ನಿಮಿಷ ಒಂಜಿ ತುಳು ಬೇತೆ ಲ್ಯಾಂಗ್ವೇಜ್ ಸಾಂಗ್ ಪಂಡೊಂದಂಡ ಅವು ಹೆಂಗ್ ಟ್ಯೂನ್ ಕುಲ್ಲುದಂಡು ಮನಸ್ಸು ಅಂದು ಪಂಡೇರಾರು ಅವೊಂಜಿ ಎಂಕ್ಲಿಗೆ ತಿಕ್ಕಿದ್ರೆ ಒಂಜಿ ಮಲ್ಲ ಕಾಂಪ್ಲಿಮೆಂಟ್ ಆತೆ ಎಂಕಲ ಒಂಜಿ ಒತ್ತಾಯ ಉಂಟು ನನ್ನದು ಮುಗು ಈಗಲ ಆಲ್ಬಮ್ ಮಲ್ಪುವಾಡ ಎಂಕಲ ತುಳುನಾಡದ ಪದ್ಯ ಪಂಪಿನಗಲೇನೇ ಪಾಡೋಣ ಖಂಡಿತ ಐಟ್ ಆಲ್ರೆಡಿ ಶಶಿಧರಗಲೇನ್ ಪಾಡೋಣ ಶಶಿಧರ ಕೋಟೆ ಉಲ್ಲೇರು ಸುರೇಖ ಉಲ್ಲೇರು ರಮೇಶ್ ಚಂದ್ರ ಪಂತೇರು ರಾಜೇಶ್ ಪಿದೇದಾಗಲತ್ತಿಗೆ ಕರ್ನಾಟಕದಾರಿಗೆ ಅತ್ತತ್ತು ಎಂಕಲಿಗೆ ತುಳುನಾಡದಾಗಲೇನ್ ಪಾಡುಡು ಖಂಡಿತ ಐಟ್ ಸುಮಾರು ಜನ ತುಳುನಾಡದಾಗಲು ಉಲ್ಲೇರು ನಮ್ಮ ಸಂಗೀತ ಬಾಲಚಂದ್ರ ಮಿಸ್ ಆಂಡಾತೆ ಎಂಕಲಿಗೆ ಬೋಡನೆ ಸಪೋರ್ಟ್ ಉಂಡು ಅಂಚಾದು ನನ್ನ ದುಂಬುಗು ನಿಗಲಿಗೆ ಒಂಜಿ ಭರವಸೆ ಕೊರೊಂದಿಲ್ಲ ಎಂಕಲು ಇಂಚಿನ ಪದಕುಲು ನನ್ನ ಇಲೆ ಸೈಡ್ ಬೋಡನಾಥ ಬರ್ರೆಂಡು ಐಟಿ ನಿಗಲಿಗೆ ಮಾತೆರೆಲ್ಲ ಅವಕಾಶ ತಿಕ್ಕೊಂಡು ಅಂಚಾದು ನಿಗಲು ಕಡೆಗೆ ಅನ್ ಕೊರ್ಪೆ ರಮೇಶ್ ಅಣ್ಣನ ಒಂಜಿ ನಂಬರ್ ನಿಗಲು ಮಾತೆರೆಲ್ಲ ನೋಟ್ ಮಲ್ತದಿಯನ್ಲೆ ದಿನಾ ನಿಗಲು ಅರ್ನ ಫೋನ್ದ ಬಾಕಿಲ್ ಬೊಟ್ಟೊಂದೇ ಪೋಡು ನಿಗಲೆ ಅವಕಾಶ ತಿಕ್ಕೋಡು ನಂಡ ನಿಗಲು ಐಲೇಸದೊಟ್ಟುಡು ಉಪ್ಪೋಡು ಖಂಡಿತ ಅದು ಉಪ್ಪು ವರತ ದುಂಬುಗು ಪೋಂದುಲ್ಲ ಎಂಕಲು ಮಧು ಸಪ್ರೆ ಎಂಕಲಿಗೋಸ್ಕರ ಒಂಜಿ ಪದ ಪಣೊಂದುಲ್ಲೇರು ತಂಪಾಯಿ ಗಾಲಿ ಶಶಿರಾಜ್ ಕಾವೂರು ಮೇರು ಅಡ್ವೊಕೇಟ್ ಶಶಿರಾಜ್ ಕಾವೂರು ತುಳುತ ಒಂಜಿ ಬಾರಿ ಮಲ್ಲ ಸಾಹಿತಿ ಅರನ ಪದ ತಂಪಾಯಿ ಗಾಲಿ ಬೀಜಿಂಡು ಅನ್ಪಿನೇನು ಪ್ರಮೋದ್ ಸಪ್ರೆ ಎಂಕಲಿಗೋಸ್ಕರ ಪಣೊಂದುಲ್ಲೇರು ಪ್ರಮೋದ್ ಸಪ್ರೆ ಮಾತೆರೆಲ್ಲ ಗೊತ್ತಿನ ಒಂಜಿ ಎಡ್ಡೆ ಸಂಗೀತ ನಿರ್ದೇಶಕ್ಕೆ ಕಮ್ ಒಂಜಿ ಎಡ್ಡೆ ಗಾಯಕೇಲ ಮಂದಾರ ಕೇಶವ ಭಟ್ರನ ಪುದಾರ್ಕೆ ಎಂದುಪ್ಪರು ಅರ್ನ ಪುಲ್ಲಿ ಅತಿಡ ಮೆರ್ನ ಅಜ್ಜೆರು ಮಂದಾರ ಕೇಶವ ಭಟ್ರು ಎಂಪಿನ ಎಂಕಲೆಗಳ ಪೆರ್ಮೆ ಐಲೆಸದೊಟ್ಟುಡು ಮಧು ಪ್ರಮೋದ್ ಸಪ್ರೆ ಅರ್ನ ಪದ್ಯೊಲಿ ನಿಗುಲ್ನ ದುಂಬುಗು ಬೋಡನಾಥ ಕೇಂದ್ರ ಎಲ್ಲರು ಎಂಕಲೊಟ್ಟಿಗೂ ಪ್ರಮೋದ್ ಸಪ್ರೆ ಯಾಪಲ ಉಪ್ಪೋಡನೊಂದು ಎರಡಕ್ಕೆ ಏನೊಂದಿಲ್ಲ ಮೂಡಾಯಿ ಬೊಲ್ಪು ತಲ್ಪುನ ಪಗ ಮೂಡಾಯಿ ಬೊಲ್ಪು ತಲ್ಪುನ ಪಗ ಮೆನ್ಪಾಯಿ ಕನೊಟ್ಟು ಇಯೇ ಮೆನ್ಪಾಯಿ ಕನೊಟ್ಟು ಇಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣುಯ್ಯೇ ಮೂಡಾಯಿ ಬುಲ್ಪು ತಲ್ಪುನ ಪಗ ಮೂಡಾಯಿ ಬುಲ್ಪು ತಲ್ಪುನ ಪಗ ಮೆನ್ಪಾಯಿ ಕನೊಟ್ಟು ಇಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಕೊಣ್ಣುಯ್ಯೇ
ಉರ್ಕರ್ದು ಮಲ್ತಿನ ಮೊರೆ ಪುಡು ಕೇಂಡೆಂಕ್ ನಿನ್ನ ದುನಿಪು ಸೆರೆನುರೆ ಉರ್ಕರ್ದು ಮಲ್ತಿನ ಮೊರೆ ಪುಡು ಕೇಂಡೆಂಕ್ ನಿನ್ನ ದುನಿಪು ಕರೆ ಬರಿಯೇ ಪೋಯಿನ ಮರ್ಲು ಮುಗಲ್ದ ನಡುಟು ಕರೆ ಬರಿಯೇ ಪೋಯಿನ ಮರ್ಲು ಮುಗಲ್ದ ನಡುಟು ನಿನ್ನ ಪುದರ್ ತೂದೆಂಕ್ ಅಜಪು ನಿನ್ನ ಪುದರ್ ತೂದೆಂಕ್ ಅಜಪು ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ நின பட்டலு கண்ணு எண்ணி நகத்திகளெடு நின பட்டலு கண்ணு ಎಣ್ಣಿ ನಗತಿಗಲೆಡು ಮಗುರುಂಡು ಬಗೆ ಬಗೆತ ಬಯಕೆ ಮಗುರುಂಡು ಬಗೆ ಬಗೆತ ಬಯಕೆ ರಂಗ್ ರಂಗದ ಕನೊಟ್ಟು ನಿನ ಚಿತ್ರ ಬಗೆ ತರಟು ರಂಗ್ ರಂಗದ ಕನೊಟ್ಟು ನಿನ ಚಿತ್ರ ಬಗೆ ತರಟು ತೆಗುಲುಂಡು ಉಡಲಿಡು ಮೋಕೆ ತೆಗುಲುಂಡು ಉಡಲಿಡು ಮೋಕೆ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ಇಲ್ಲದ ತುಡರು ಭಾಗ್ಯದ ಸಿರಿಯೇ ಎನ ಇಲ್ಲದ ತುಡರು ಭಾಗ್ಯದ ಸಿರಿಯೇ ಬದುಕದ ಭಕ್ತಲೆ ಬೊಟ್ಟುಯ್ಯೇ ಬದುಕದ ಭಕ್ತಲೆ ಬೊಟ್ಟುಯ್ಯೇ ಸ್ವರ್ಗದ ಸಾದಿಡು ಕೋಡಿಯತ್ತೋಡಾಂಡ ಸ್ವರ್ಗದ ಸಾದಿಡು ಕೋಡಿಯತ್ತೋಡಾಂಡ ಉಡಲದುಲೈ ಬೋಡು ಈಯೇ ಉಡಲದುಲೈ ಬೋಡು ಈಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ಮೂಡಾಯಿ ಬೊಲ್ಪು ತಲ್ಪು ನ ಪಗ ಮೂಡಾಯಿ ಬೊಲ್ಪು ತಲ್ಪು ನ ಪಗ ಮೆನ್ಪಾಯಿ ಕನೊಟ್ಟು ಈಯೇ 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 ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣುಯ್ಯೇ ತಂಪಾಯಿ ಗಾಳಿ ಬೀಜಿನ ಪಗ ತಂಪಾಯಿ ಗಾಳಿ ಬೀಜಿನ ಪಗ ನೆಂಪಾಯಿ ಪೊಣ್ಣು ಈಯೇ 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 ಸಲ್ಮೇಲು ಪ್ರಮೋದ್ ಸಪ್ರೆ ಈ ಕಾರ್ಯಕ್ರಮದ ನಡುಟು ಇಂಚಪ್ಪ ತೀರ್ಪೋಯಿನಂಚಿನ ಶಿವಾನಂದ್ ಕರ್ಕೆರೆ ಅರನ್ ನೆನಪಲ್ ಪೊಡುನ್ಪಿನ ಒಂಜಿ ಮನಸಾತಲು ಶಿವಾನಂದ್ ಕರ್ಕೆರ ರಂಗ ಕರ್ಮಿಯಾದ ಮಾಜಿ ಅಕಾಡೆಮಿ ಸದಸ್ಯರಾದ ತುಳುಕು ಬೋಡಾನಾಥ ಬೇಲೆ ಮಲ್ತೇರು ಕಾರಣ ಆತ್ಮಗೂ ಒಂಜಿ ಸದ್ಗತಿ ತಿಕ್ಕಡು ಅನ್ಪಿನ ಕಾರಣಕ್ಕೋಸ್ಕರ ನಮ್ಮ ಮಾತ ಪ್ರಾರ್ಥನೆ ಮಲ್ತದ್ದು ಒಂಜಿ ನಿಮಿಷ ಲಕದುಂತುಗ ನಾನೊಂದು ನಿಗಲ ಮಾತ ಕೇಳೊಂದಿಲ್ಲ ಊರ್ಡು ಪರ ಊರ್ಡು ಮಾತೆರ್ಲ ಅರೆಗೋಸ್ಕರ ನೆನಪುನಗಲು ಬೋಡನಾಥ ಅಭಿಮಾನಿಲು ಅರೆಗುಲ್ಲೆರು ನಮ್ಮ ಪರವಾದ ನಮ್ಮ ಮಾತ
ಅಕಾಡೆಮಿ ಐಲೆ ಸಬಕ ತುಳು ಒಳ್ಳೆದ ಪರವಾದ ಆ ದಿವ್ಯ ಆತ್ಮಗೂ ಶಾಂತಿ ತಿಕ್ಕಡು ನಂದು 1 ನಿಮಿಷದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಸುಲ್ಮೆಲು ಬಂದುಲೆ ಶಿವಾನಂದ ಕರ್ಕರ್ನ ನನ್ನೊಂಜಿ ಜನ್ಮ ಈ ತುಳುನಾಡುಡೆ ಆವಡು ನಂದು ಆ ದೇವರುಡೆ ಪ್ರಾರ್ಥನೆ ಮಲ್ತೊಂದು ರಾಮಕೃಷ್ಣ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯ ಬರಿತಿನಂಚಿನ ಪಕ್ಕಿಲ ಬೊಲಿತ್ತುಂಡು ಕೋರಿಲ ಕಿಲಿತ್ತುಂಡು ಎನ್ಪಿನ ಪದನು ಎಂಕಲಿಗೋಸ್ಕರ ಸಂಗೀತ ಬಾಲಚಂದ್ರ ಪನೊಡುನ ಕೇಳೊಂದಿಲ್ಲೆ. ಎಂಕಲು ಸಂಗೀತ ಬಾಲಚಂದ್ರ ವಿಷಯ ಪಾತೆರನ್ನು ಬನ್ನಾಗ ಕಾರ್ಡ್ ರಮೇಶ್ ಚಂದ್ರ ಏರ್ಪಂಡೇರು ಯಾನು ಮೆಚ್ಚುನ ಬಾರಿ ಒಂಜಿ ವಿಶೇಷ ಗಾಯಕಿ ಪಂಡ ಸಂಗೀತ ಬಾಲಚಂದ್ರ ಪಂದ್. ಬಹುಶಃ ರಮೇಶ್ ಚಂದ್ರ ಕೊರ್ಪಿನ ಬಾರಿ ಮಲ್ಲ ಗೌರವ ಸಂಗೀತ ಹಿರೇಗನಂದೆನ್ನುವ ಅಂಚನೆ ಎಂಕಲು ಸುಬ್ರಾಯ ಚೊಕ್ಕಾಡಿ ಅರ್ನ ಇಲ್ಲಾಗ ಪೋಯ ಆ ಪೊರ್ತುಡು ಸುಬ್ರಾಯ ಚೊಕ್ಕಾಡಿ ಯಾರೆಲ್ಲ ಹಾಡು ಆಡ್ತಾರೆ ಅಂತ ಕೇಳಿರು. ಅದಕ್ಕೆ ಸಂಗೀತ ಬಾಲಚಂದ್ರ ಹೌದು ಮಾರ್ಯ ಅವ್ರು ಬರ್ತಾರಾ ನಾನು. ಸೊ ಇದು ಕೂಡ ಸುಬ್ರಾಯ ಚೊಕ್ಕಾಡಿ ಅವರು ನಿಮಗೆ ಕೊಟ್ಟ ಗೌರವ ಅಂತ ತಿಳ್ಕೊಳ್ತೇವೆ. ಪಕ್ಕಿಲ ಬುಲಿತಿಂಡು ಕೋರಿಲ ಕಿಲಿತಿಂಡು ರಾಮಕೃಷ್ಣ ಆಚಾರ್ಯನ ಪದ.
ಸೊಲ್ಮೇಲು ಸಂಗೀತ ವಾಲ್ಚಂದ್ರ ಎಂಕಲ ಐಲೇಸರ್ ಅಥವಾ ಇಪ್ಪೇರಿಗೆ ನಂದು ಎಂಕಲ 22 ಜನನು ಒಂದು ಕೋರ್ ಕಮಿಟಿನ ಮಲ್ತ ಆ ಕೋರ್ ಕಮಿಟಿದ ಎಂಕಲ ಒಂಜಿ 4 ಮುಟ್ಟದ ಜನಕುಲು ಬೈದೇರು ಶಿವು ಸಾಲಿಯನ್ ರಮೇಶ್ ಶೆಟ್ಟಿ ಗಾರು ಬೊಕ್ಕ ಪ್ರಸಾದ್ ಶೆಟ್ಟಿ ಪಂಡ್ದು ಮೊಗಲ ಬೇಲೆ ಎಂಚೆತ್ತನ ಪಂಡಾಗ ಎಂಕಲ ಪುಸ್ತಕ 20ನೇ ತಾರೀಕಿಗೆ ಐತ ಪದ್ಯಲೇನು ಗೆತಮಿನ ದಿನ ಆ ದಿನ ಮುಗಿದು 22ನೇ ತಾರೀಕಿಗೆ ಎಂಕಲ ಪುಸ್ತಕ ಪ್ರಿಂಟ್ ಆತನು 7ಮ ದಿನೊಟ್ಟು ಎಂಕಲ್ ಪುಸ್ತಕವನ್ನು ಪ್ರಿಂಟ್ ಮಲ್ತ ಎಂಕಲೆ ಅಕ್ಟೋಬರ್ 5ನೇ ತಾರೀಕಿಗೆ ಎಂಕಲ ಆ ಪುಸ್ತಕನು ರೆಡಿ ದೀದು ಕಾತೊಂದಿತ್ತಾಯ್ತು ಬಿಡುಗಡೆಗೋಸ್ಕರ ಆತ ಫಾಸ್ಟ್ ಬೇಲೆ ಮಲ್ ದಿನಗಳು ಎಂಕಲ 40 ದಿನದ ಪ್ರೋಗ್ರಾಮ್ ರಾತ್ರಿ ಪಗೆಲು ಎಂಕುಲ್ ಪನೋಡು ದುಂಬು ಬೇಲೆ ಮಲ್ತದ್ದು ತೋಜದು ಕೊಡ್ತೀನಕಲು ಮಾತೆರ್ಲ ಆಶ್ಚರ್ಯ ಪಣದಿತ್ತೇರು ಐಲೇಸ ಈತು ಬೇಗ ಈತು ಬುಧರ 21 ಕಂಟ್ರಿಡ್ ಎಂಕುಲು ಸೌತ್ ಆಫ್ರಿಕನ್ಲ ಬಿಡ್ತಿಜ ನೈಜೀರಿಯಾ ಇಟೇಲಿಡ್ ಕೌಡೂರು ನಾರಾಯಣ್ ಶೆಟ್ರು ನೈಜೀರಿಯಾಡ್ ಶರತ್ ಪಡು ಬೆಳ್ಳಿ ಕತಾರ್ಡ್ ಸರ್ವೋತ್ತಮಣ್ಣೆ ರವಿಯಣ್ಣೆ ಕತಾರ್ಡ್ ಅಬುದಾಬಿಡ್ ಸರ್ವೋತ್ತಮಣ್ಣೆ ಒಂದು ಓಮನಡ್ ಶಶಿಧರಣ್ಣೆ ರಮಾನಂದಣ್ಣೆ ಅಂಚನೆ USA ಭಾಸ್ಕರ್ ಶೇರಿ ಗಾರು ಅವೀಲ್ ಡಿಸೋಜರು ಉಮೇಶ್ ಎಸ್ಐ ಗೋಳಿ ಇಂಚ ಪುದರ್ ಪಣನ್ ಪೋಂಡ ದುಬೈಡಂತೂ ಲೆಕ್ಕದಾಂತಿನಾತ್ ಜನ ಐಲೇಸದ ಬೆತ್ತಡ್ಡು ಅಂತಿದ್ದೀರಿ ಶಿವ ಸಾಲಿಯನ ಎಂಕಲ್ಡ ಐಲೇಸದ ರೂವಾರಿ ರಮೇಶ್ ಚಂದ್ರ ರೆಡ್ಡಿ ಗೌರವ ಪ್ರತಿಗತೆ ನೋಡು ಅಂಚನೆ ರಮೇಶ್ ಶೆಟ್ಟಿ ಗಾರು ಅರೆಗಲ ಒಂಜಿ ಗೌರವ ಪ್ರತಿಭಕ ಶಾಲು ಪಾಡೋಡು ಪ್ರಸಾದ್ ಇರ್ಲ ಹಂಚಿಪೋದು ರಮೇಶ್ ಅಣ್ಣಡ ಹಂಚಿಪೋಲೆ ರಾಜೇಶ್ ಆಳೂರು ಪಾಡ್ಲೆ ರಾಜೇಶ್ ಆಳೂರು ನಿಗೆಲ್ಲ ಬೆರಿಸಾಯ ಯಾಪಲ ಇಲ್ಲಸು ಗೊಪ್ಪೋಡು ನಂದು ಕೇಳೊಂದಿಲ್ಲ ದುಂಬುಗು ಎಂಕಲು ಕಾರಂತೇರ್ನ ಕುಡೊಂಜಿ ಪದೇನು ಕೇಂದ್ರಕ್ಕೆ ತಯಾರಾವಕ ಯಾನೊಂಜಿ ಕಣ ನೀರ ಬಿಂದು ಅನ್ಪಿನ ಕೈಯಾರ ಕಿಂಜನ ರೈಕಲ್ ಬಂಡ್ಬೇರು ನಮ್ಮ ಕವಿ ಇನ್ನೊಂದು ವರಿಯಲ್ಲಿ ಪೋಡಂಡ ಆಗ ಮೂಜಿ ಭಾಷೆಲ್ ಬೋರ್ಡ್ಗೆ ಐತ ಪ್ರಭುತ್ವ ಬೋರ್ಡ್ಗೆ ಒಂಜಿ ಆಯನ ಅಪ್ಪೆ ಭಾಷೆ ರಡ್ನೆದ ಆಯನ ಕಲ್ಪು ಭಾಷೆ ಮೂಜಿನೆದ ಸಂಸ್ಕೃತ ಸೊ ಈ ಮೂಜಿ ಭಾಷೆನಿ ಏರು ತೆರೆಯಂಬೆನ ಆಯೆ ಕವಿ ಅವರೇ ಅರ್ಹ ಆನಂದ್ ನಮ್ಮತ್ತೆ ನಮ್ಮ ಬೇರೆ ತಟ್ಟು ತೂವ ನೋಡು ಸಂಸ್ಕೃತ ಏತು ಜನಕ್ಕೂ ಬಾರ್ಪುಂಡು ನಮ್ಮ ಬಾರಿ ದೂರ ಒಂದಿಲ್ಲ ಸಂಸ್ಕೃತಡು ತೇಗ ಬಂಡೆ ಬಂಡ ವೆಂಕಟರಾಜ ಪುಣಚಿತ್ತ ಯಾರಿಗೆ ಸಂಸ್ಕೃತ ಸೇರ್ದು ಎಡಮ ಭಾಷೆ ಬರಂದುತ್ತು ಅಂಚಾದು ಆರು ಕವಿ ಇನ್ನೊಂದರೇನು ನಮ್ಮ ಒತ್ತೊಂಡ್ರೆ ಸಾಧ್ಯ ಆಪುಂಡು ಯಾನಂಜಿ ಕಣ ನೀರ ಬಿಂದು ಅನ್ಪಿನ ಪದ್ಯಡು ಕಾರಂತೇರು ನಂಗೋಸ್ಕರ ಈ ಪದ್ಯನು ಪಣಪ್ಪೇರು ಕಾರಂತೇರೆ ಯಾನೊಂಜಿ ಕಣ ನೀರ ಬಿಂದು ಅನ್ಪಿನ ಭಾವ ಪದ ಏತು ಪೊರ್ಲುಂಡು ಅನ್ಪಿನ ನಿಗಲ ಕೇಣ ಗೊತ್ತಾಪುಂಡು ನಂಗೆ ಬೇನೆ ಅವನಾಗ ಕಣ್ಣಡು ಕಣ ನೀರು ಬರ್ಪುಂಡು ಅವು ಮನಸ್ಸುಗಾವು ಜೀವಗಾವು ಅಡ ಪುಣಚಿತ್ತಾಯರು ಅವೆಲ್ಲ ಒಂಜಿ ಏಜೆ ದುಂಪೋದು ಕಣ ನೀರಿಗೆಲ್ಲ ಒಂಜಿ ಬೇನೆ ಉಂಡು ಅನ್ಪಿನೇನು ಈ ಪದೇಡು ತೋಜದು ಕೊರ್ಪೇರು ನಿಗಲೇನು ಸರಿಯಾದ ಕೇಳಲೆ ಈ ಪದ ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ ಎನ್ಪಿನ ರೀತಿಡೇ ಪೋಪುಂಡು ಅವೇ ಅರ್ಥ ಕೊರೊಂದು ಪೋಪುಂಡು ಕಡೆಕ್ ಆ ಕಣ ನೀರು ಬನ್ಪುಂಡು ಯಾನು ಬಾರಿ ಬಂಗಡು ಪುಟಿಯೆ ಏನನು ಒಂಜಿ ಸ್ವಂತ ಅಸ್ತಿತ್ವಡು ಸಮುದ್ರಗೂ ಸೇರಲ್ಲ ದೇವರೇ ಹಾಲಾದ ಪೋರೆ ಬಿಡೋಡ್ಚಿಯ ನಾನು ಯಾನೊಂಜಿ ಕಣ ನೀರ ಬಿಂದು ಎಂಕಲೆಗೋಸ್ಕರ ಯಾನೊಂಜಿ ಕಣ ನೀರ್ದ ಬಿಂದು ಯಾನೊಂಜಿ ಕಣ ನೀರ್ದ ಬಿಂದು ಈ ಅಮೃತದ ಮಲ್ಲ ಸಿಂಧು ಕಾತೊನುಲ ಓ ಭಕ್ತ ಬಂದು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಉಂದು ಯಾನೊಂಜಿ ಕಣ ನೀರ್ದ ಬಿಂದು
ಮಿಂಚಿದ ಸುತ್ತಲೇ ಗತುಂಡು ನೀಲಬಾನೋಡು ಕಪ್ಪು ಮೋಡದಿಂಜಿಳ್ಳು ಮಿಂಚಿದ ಸುತ್ತಲೇ ಗತುಂಡು ಬರ್ಸೋದ ಪನಿಯಾದ ಯಾನಿತ್ಯ ತೀರ್ಥ பூரந்திலே கோயனன் இதேத்து பார்த்து யானொல்ஜி கணு நீர்ந்த பிந்து ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬು ತರಾವು ಸುತ್ತದಿಂಜಿಳ್ಳು ಮರಿಯಲ ಪೋದು ಅರೆಗಾಲ ಬೈದುಂಡು ಮಾರಿದೊಂಬು ತರಾವು ಸುತ್ತದಿಂಜಿಳ್ಳು ತೋಡು ಕೆರೆ ಉಗ್ಗೆಲದ ನೀರು ಆಜಿನಗ ಆವಿಯ ವಂದಿಲೆಕೋ ಎನನ ಕಾತೊಲ್ಲೋಲ ಯಾನೊಲ್ಜಿ ಕಣ ನೀರ್ದ ಬಿಲ್ದು ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನ ಅನುಭವಿತ ಬತ್ತೆ ಲಕ್ಷ ಲಕ್ಷದ ಕಷ್ಟ ಸರಮಾಲಿಡೇನು ಬಂಗಾರು ಬಂಗುಲಿನ ಅನುಭವಿತ ಬತ್ತೆ ನೆನೆತು ನೆನೆತು ಕಣ್ಣ கொடியழல் சொல்டு பரிது போப்பே நீத்தே கடல நீராது யானொல்ஜி கணு நீர்த ಬಿಂದು ಈ ಅಮೃತದ ಮಲ್ಲ ಸಿಲ್ದು ಕಾತೊನುಲ ಓ ಭಕ್ತ ಬಂದು ನಿಕ್ಕಾತ್ರ ಎನ ಕಾವ್ಯ ಕಾಣಿಕೆ ಒಂದು ಯಾನೊಲ್ಜಿ ಕಣು ನೀರ್ದ ಬಿಲ್ದು ವಾ ಕಾರಂತರ ವಿಷಯ ನಿಗಲಿಗೆ ನನೊಂಜಿ ಪನೋಡ್ಯಾನು ಕಾರಂತರಿಗೆ ಈತೆ 72 ವರ್ಷ ತುವೇರೆಗೆ ಮಾತ್ರ ಅವ್ರ ಜೋಕುಲ್ಲಕ್ಕ ತೋಜುವೆರು 1948 ಮಂಚಿ ಬಂಟ್ವಾಳದಲ್ಪ ಪುಟಿನ ಕಾರಂತರು ಇನಿಕ್ 72 ವರ್ಷಡ್ಲ ನಿಗಲು 1988 ಕ್ಯಾಸೆಟ್ ಬಿಡುಗಡೆ ಆಯ್ನತೆ ಆನಿಕೇನಿನ ಪದಕುಲ ಈನಿಕೇನಿನ ಪದಕುಲ ನಿಗಲಿಗೆ ವ್ಯತ್ಯಾಸ ನಾಡ್ರಿಗೆ ಸಾಧ್ಯನೇ ಹತ್ತು ಪೊರ್ಲುದ ಸ್ವರ ಸಾಧನೆ ಸೊಲ್ಮೇಲು ಮುಲ್ಕಿ ಚೇಲಾರು ಗೊತ್ತದ ವಿಷಯ ಪಾತಿರೊಂದಿತ್ತೇನು ಕಾಡ ಗೊತ್ತಿನೇ ಬಗ್ಗಣ್ಣಾಡ್ಯ ಅಂತ ಎರೆಗೆ ದುಗ್ಗೆ ಪನ್ಪಿನ ಒಂಜಿ ತಂಗಡಿ 14 ವರ್ಷಗೂ ಕಟ್ಲೆ ಬರಿತ ನಾರಾಯಣ ಶೆಟ್ರಿಗೆ ಬಾರಿಕೆ ಗೊತ್ತದರಿಗೆ ಮದ್ಮೆ ಮಲ್ತು ಕೊರ್ಪೇರು ದುಗ್ಗೆಗೆ 20 ವರ್ಷ ಪ್ರಾಯ ಕರಿಂಡಲ ಬಾಲೆ ಆಪುಜಿ ಪರಕೆ ಪನೋಡೆ ಆಪುಂಡದಾಗ ಮುಲ್ಕಿದ ಬಪ್ಪನಾಡು ಗೊತ್ತಿಗೂ ಬಂಗಾರದ ಬಾಲೆನು ಬೊಳ್ಳಿದ ತೊಟ್ಟಿಲ್ಡು ಒಪ್ಪವೆ ಅನ್ನೋದು ದುಗ್ಗೆ ಪರಕೆ ಬಣ್ಣಗ ಒಂಜಿ ಪೊರ್ಲು ಕಂಟದ ಜವಣೆ ಮಗೆ ಪುಟ್ಟುವೆ ಅಗುಳಿ ಮಂಜಣೆ ಪಂಪಿನ ಯಾನೆ ಈ ವಿಷಯದ ಎತ್ತೆ ಬಣ್ಣಗ ಯಾನಕ್ಕೆ ನಿಪ್ಪನಗ ಈ ಪದವನ್ನು ಆಕಾಶವಾಣಿ ಮಂಗಳೂರದಾಗಲು ಪಾಡೊಂದಿತ್ತೇರು ಎಗಲು ರಮೇಶ್ ನಡ ಈ ಪದವನ್ನು ನಮ್ಮ ಬುಡ್ದುಕೊರ್ರೆ ಬಲ್ಲಿ ಎಗಲು ನೇನು ಒರ್ಪೋ ನೋಡು ಎಂಚಾಳ ಮಲ್ತದ
ದುಂಬುದ ಜನಾಂಗಗು ಅಗುಳಿ ಮಂಜನೆ ಪಂಡ ಏರು ಇತೇಂಚಾತನ ಪಂಡ ಮಲ್ಲ ಜೀವಾಂಡ ಅಗುಳಿ ಮಂಜನೆ ತಿಗಲೆ ಮರೆತೇಡೆ ಅಗುಳಿ ಮಂಜನೆ ಪಿಲ್ಲಕೊಂಡು ಅವು ಹತ್ತು ಅಗುಳಿ ಮಂಜನನ ಕತೆ ಅಗುಳಿ ಮಂಜನನ ಆ ಒಂಜಿ ವಿನಯ ಸೌಹಾರ್ದತೆ ಎಂಚೆತ್ತು ನೆನಪಿನ ಧೂಮಪ್ಪ ಮಾಸ್ಟ್ರು ಒಂಜಿ ಪ್ರಾರ್ಥನದ ರೂಪಡು ಬರೆದು ತೋಜೇರು ಅವೇನು ಐಲೆಸದ ದುಂಬುದ ಒಂಜಿ ಕಾರ್ಯಕ್ರಮ ಅದು ಎಂಕಲಿಗೆ ದೆತ್ತೊಂದಿಲ್ಲ ಆಯ್ತು ಒಂಜಿ ಎಲ್ಲೇ ಜಲಕ್ಕನ ಎಂಕಲ್ ರಮೇಶ್ ಚಂದ್ರ ಅರಡ ಪಂಡದು ತೋಜೋಡು ನಂಗೆ ಕೇಳೋದಿಲ್ಲ ಬಹುಶಃ ಉಂದೇ ಅದು ಪಂದು ಬೇತೆ ನಮ್ಮನ್ಲ ಬರ್ರಯ್ಯೋ ದ್ಯಾಗ ಪಂಡ ಈ ವೀಣಾಕ ಬತ್ತೇರು ಚೇಲಾರು ಗೊತ್ತು ನಂದು ಏಕ ಪಣ್ಣಗ ಅಯ್ಯೋ ಎಂಚಿನ ಒಂಜಿ ಸಂದರ್ಭ ತಿಕ್ಕಡೆ ಎಂಕಲಿಗೆ ಅಲ್ಪ ಜ್ಯೋತಿ ಅಕ್ಕ ಬೈದೇರು ಆರ್ಲ ಬಂಡೇರು ಎಂಕಲ್ ಚೇಲಾರು ಗೊತ್ತದಾಗಲು ಅಂಚ ಅದು ಚೇಲಾರು ಗೊತ್ತು ಗೊಂಜಿ ಎಂಕೆಲ್ಲ ಮರ್ಯಾದೆ ಐಲೇಸದ ಮರ್ಯಾದೆ ನಂದು ಅಗೊಳಿ ಮಂಜಣ್ಣನ ಒಂಜಿ ಒಂಜಿ 4 ಸಾಲು ಪನ್ಪ ಒಂದೇನು ದುಂಬು ಎಂಕಲ್ ಕೊನಪ್ಪ ಒಂಜಿ ವಿಶೇಷ ಆಲ್ಬಮ್ ಅದು ಅಗೊಳಿ ಮಂಜಣ್ಣನ ಪುದರ್ಡು ಎಂಕಲು ಒಂದೇನು ತುಳುನಾಡುಗ ಕಾಣಿಕೆ ಅದು ಕೊರಡು ನಂದಿಲ್ಲ ರಮೇಶ್ ಚಂದ್ರಣ್ಣ ಒಂಜಿ 4 ಸಾಲು ಪಂಡರಡ ಅದೇನು ಒಂದು ವೀಣಕ್ಕಗೋಸ್ಕರ ಜ್ಯೋತಿ ಅಕ್ಕಗೋಸ್ಕರ ಕಡಲ ಕರೆಟು ಪುನಮ್ಮ ಈ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಕಡಲ ಕರೆಟು ಪುನಮ್ಮ ಈ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಕೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಮುಲ್ಕಿ ಸೀಮೆಗೆ ಮುಟ್ಟೊಡುಪ್ಪುನ ಹಳ್ಳಿ ಊರವು ತೇಲಾರು ಊರುದ ಗುತ್ತುಡು ಇತ್ತೇರು ಬಗ್ಗಣ್ಣ ಅಡ್ಯಂತಾಯಿರು ಒಪ್ಪ ಪುಟ್ಟಿನ ತಂಗಡ್ಯಾಲು ಒರ್ತೆ ಪೊಣ್ಣುಗೆ ದುಗ್ಗಮ ಅಪ್ಪೆ ಸೈತಿನ ಎಲ್ಯ ಪೊಣ್ಣನು ತಾನೆ ಸಾಂಕ್ವೆರು ಬಗ್ಗಣ್ಣೇ ನಂದುಡ ಗಾವುದಕ್ಕೆ ನುಂಡು ತಿಲ್ತಿನಂದುಡ ತೆಡಿಲು ಮೊರೆಸುಂಡು ಬೋಲೆ ಕಣ್ಣೊರ ಮರತಿನಂದುಡ ಭೂತ ಪತ್ತದಿನ ಪಿರಿಯುಂಡು ಮುಡುಟು ಕುಟುದೆ ಮುನ್ನುದು ತಾರೈ ಕಲ್ತು ಪಾಡ್ದೆಗೆ ಮಂಜಣ್ಣೆ ಕೈಟೆ ಗುದ್ದುದು ಕಲೆತಿ ತಾರೈ ಬಿರಲಿ ಶೆಟ್ಟಿದು ದರ್ಪೆಗೆ ಕೊದದಿದ್ದಾತೇನೆ ಕೈಟೆ ಬೂಟುದು ಅರಿತ ಮುಡಿ ಆಯೇ ಕಟ್ಟಿಗೆ ಬಲಿಪ ತಟ್ಟಡು ಪಾದೆ ನಾಂಡಲ ಗುದ್ದುದೆ ಪೋಡಿ ಮಲ್ಪೆಗೆ ಕಲ್ಲು ಡಾಕದು ಕಡಿಮೆ ಕರ್ತೆಗೆ ಪಿಲಿಟ ಉರ್ಡುದು ಗುದ್ದುದು ನುರ್ತೆಗೆ ಕಾಡು ಎರ್ಲೆನ ಕೊಂಬುಡೆ ಪೊತುದುಂತ ದೀಪಗೆ ಮಂಜಣ್ಣೆ ಕಡಲ ಕರೆಟು ಪುನಮ್ಮಯಿ ತುಳುನಾಡ ಗತ್ತನು ತೂವೊಡು ಗುತ್ತು ಬರ್ಗೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಗುತ್ತು ಬರ್ಗೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಗುತ್ತು ಬರ್ಗೆಡು ಬಂಟೆರು ಬಾರಗೆರೆ ಕತೆನು ಕೇನೊಡು ಪಡೆದು ಬರುಡು ಉನ್ಪಿನ ಒಂಜಿ ಪದ್ಯನು ಸಂಗೀತ ಬಾಲಚಂದ್ರ ಮಕ್ಕ ಮೇರೆಡ ಸೊರಟಿಕೆ ನೋಡಿದೆ ಆಯ್ಪಣ್ಣ ಈ ತುಳು ಭವನುಡು ನಮ್ಮ ಇನಿ ಕುಲ್ಲುದಡ ಐಕೊಂಜಿ ಕಾರಣ ಆಯ್ನ ವ್ಯಕ್ತಿ ಸೀತಾರಾಮ್ ಕುಲಾಲ್ ಅರೆನ ಒಂಜಿ ಪದ ಏತು ಜನ್ಮ ಕರಿದು ಬರುಡು ನಿನ್ನ ಸಾನ ತೂವೆರೆಗು ಅನ್ಪಿನ ಸಂಗೀತ ಬಾಲಚಂದ್ರ ಪದರ್ಡು ಸೀತಾರಾಮ್ ಕುಲಾಲ್ನ ವಿಷಯ ಬಂದಾಗಲ ಅಮೃತ ಸೋಮೇಶ್ವರ ಲೆಕ್ಕನೆ ಸಿನಿಮೋಡ್ದು ದೆತ್ತಂಡ ಭಾವಗೀತೆ ಹಾಕೊಂಡು ಆ ನಮನಿದ ಪದಕುಲಿನ ಬರೆದು ಕೊಡ್ತಿನಾರು ಅಂಚನೆ 26 ಪದಕುಲಿನ 16 ಸಿನಿಮಾಗೂ ಬರೆ ಕೊರ್ದು ಒಂಜಿ ಪೈಸೆ ಸಂಭಾವನೆಗೆ ತನ್ನಂದೆ ತುಳುಕೋಸ್ಕರ ಎನ್ನ ಕಿರುಕಾಣಿಕೆಯನ್ನಂದು ಈತು ಪೊರುಳ್ದ ಪದಕುಲಿನ ನಂಗೆ ಕೊಡ್ತಿನಾರು ಏತು ಜನ್ಮ ಕರಿದು ಬರುಡು ನಿನ್ನ ಸಾನ ತೂಯರೆ ಏತು ಜನ್ಮ ಪಡೆದು ಬರೋಡು
ಐಲೇಸ ಬಾಲ್ಯಾದ ಪುಟ್ಟನಗ ಐಕ್ ಬೆರಿಸಾಯ ಕೊರ್ನಾಗ್ಲು ಅವೇನ ಒಂಜಿ 40 ದಿನಟ್ ಒಂಜಿ ಜಕ್ಕ ಜವನ ಲೆಕ್ಕ ಬುಲೆಪೈರು. ಐಕ್ ಕಾರಣ ಬೊಂಬಾಯಿದಾಗುಲ್ಲ, ಬೊಂಬಾಯಿದ ಯೂನಿವರ್ಸಿಟಿದಾಗಲಿ ಎಂಕಲೊಟ್ಟು ಬತ್ತೇರು, ಬೊಂಬಾಯಿದ ತುಳುವೇರು ಎಂಕಲೊಟ್ಟು ಬತ್ತೇರು, ಬೊಂಬಾಯಿದ ಸಾಹಿತಿಲಿ ಎಂಕಲೊಟ್ಟು ಬತ್ತೇರು, ಅಂಚನೆ ಬೆಂಗಳೂರದ ಸಂಘ ಸಂಸ್ಥೆಯಲ್ಲಿ ಬತ್ತೇರು, ಬೆಂಗಳೂರದ ಸಾಹಿತಿಲಿ ಬತ್ತೇರು. ಅಂಚನೆ ಕಡಲಾರದಾಗಲೇನು ಏತು ಪುಗಂಡಲ ಕಮ್ಮಿ ಆಗಲು ಇನಿಕಲ ಎಂಕಲ್ ಎಲ್ಲ ಜೂಮ್ ಮೀಟಿಂಗ್ ಮಲ್ಪ ಅನ್ನೊಂದು ಪಂಡ ಐಕ್ ಎಂಕಲೆಡ್ ದುಂಬು ಬತ್ತದು ಕುಲ್ಲುದು ಐಕ್ ಬೋಡ್ತಿನ ಸಲಹೆ ಸಹಕಾರ ಕೊರೊಂದುಲ್ಲೇರು. ಅಂಚನೆ ಬೋಡೈನಾಥ್ ದುಡ್ಡುದ ಸಹಕಾರಲ ಕೊರಿಯರು. ಸರ್ವೋತ್ತಮ ಶೆಟ್ರು, ಡಾಕ್ಟರ್ ರವಿ ಶೆಟ್ರು, ಅಂಚನೆ USA ಟ್ರಯಾಂಗಲ್ ತುಳುವ ಸಂಘ ಅನ್ನೊಂದೊಂಜಿ ಬೊಕೊಂಜಿ ಭಾಸ್ಕರ್ ಶೇರಿಗಾರ್ ಅಗಲ NETK ನ್ಯೂ ಇಂಗ್ಲೆಂಡ್ ತುಳುವ ಕೂಟ ಅನ್ಪಿನ ಬೊಕ್ಕ ಎಂಕಲ ಕುಡೋರಿ ಕೋರ್ ಮೆಂಬರ್ ಟೀಮ್ ವಿವೇಕಾನಂದ ಏನದು ಇಂಗ್ಲೆಂಡ್ ಡುಲ್ಲೇರು ಆರು ಎಂಕಲ ಈ ಒಂಜಿ ಪ್ರೋಮೋ ತೂದು ನಾರಾಯಣ್ ಕಿಲ್ಲೇರ್ನ ಪುಲ್ಲಿ ವಿಪುಲ್ ರೈ ಪಂಡ್ದು ಆರೈ ಮೆಸೇಜ್ ಮಲ್ತು ಕೊರಿಯಾಗ ಎಂಕಲ ಅಜ್ಜನ್ಲ ನಿಗಲ ಪ್ರೋಮೋಟ್ ಪಾಡೊಂದವರು ಭಾರಿ ಖುಷಿ ಆಂಡು ನಾನು ಅಂಚಾದ ಎಂಕಲ್ ನನ್ನ ದುಂಬುಗು ನಾರಾಯಣ್ ಕಿಲ್ಲೇರೇನಾವಡು ಮೋಹನ್ ತಿಂಗಳೇರೇನಾವಡು SU ಪಣಿಯಾಡಿಯಾರು ಮಗಲೇ ಮಾತಿರನ್ನ ನೆನಪು ಮಲ್ತೊಂದು ಐನಾತು ಜಾಸ್ತಿ ಪುಸ್ತಕಗಳು ನಿಗಲಿ ಕೊರ್ಪ ಸೂರ್ಯಕಂತನಗ ಅನ್ಪಿನ ಒಂಜಿ ಪದತ್ತ ಹಿಡ್ದು ಬಕ್ಕ ಕೃಷ್ಣಕಾರಂತೇರ್ನ ಪದ ಹಿಡ್ದು ಈಗಲೂ ಉಂತವ ಬಹುಶಃ ಒಣಸದ ಪುರ್ತಾಂಡು ನನ್ನ ಜಾಸ್ತಿ ಕಾಪವನ ಸರಿಯತ್ತು ಸುಧಾಕರಣ ಸೂರ್ಯಕಂತನಗ ಕಡಲ್ದ ಉಡಲ್ದ ಕುಡೊಂಜಿ ಪದ ಸೂರ್ಯಕಂತನಗ ಬಯ್ಯಾನಗ ಮನಸ್ಸದ ಬೇನೆನು ಪಲ್ಪಿನಿ ಎರಡ ಸೂರ್ಯಕಂತನಗ ಬಯ್ಯಾನಗ ಸೂರ್ಯಕಂತನಗ ಬಯ್ಯಾನಗ ಮನಸ್ಸದ ಬೇನೆನು ಪಲ್ಪಿನಿ ಎರಡ ಸೂರ್ಯಕಂತನಗ ಬಯ್ಯಾನಗ ಸೂರ್ಯಕಂತನಗ ಬಯ್ಯಾನಗ ಮನಸ್ಸದ ಬೇನೆನು ಪಲ್ಪಿನಿ ಎರಡ ಸೂರ್ಯಕಂತನಗ
ಜಾಂದೆ ಪಕ್ಕಿ ಬಾನೊಡು ರಾವುಂಡ ತಂಕ ದಾಂತಿನ ಜೀವ ಬಿರ್ಮೆ ಪಡೆ ಉಂಡ ಮೋಗೆ ತೋ ಜಾಯ್ ನೈ ಪಿರ ಒಂದೆ ಪೋಯನ ಮೋಗೆ ತೋ ಜಾಯ್ ನೈ ಪಿರ ಒಂದೆ ಪೋಯನ सूर्यकांत नगा भैया नगा सूर्यकांत नगा भैया नगा मनसद बेनिन पल्पिनि एरडा सूर्यकांत नगा ಥ್ಯಾಂಕ್ ಯು. ಸೊಲ್ಮೆಲು ಸುಧಾಕರಣ್ಣ ಕಡಲ್ದ ಉಡಲು ಸುಧಾಕರಣ್ಣ ಬಾರಿ ಸೋಕದ ಪದ್ಯ ಇತ್ತೆ ನಮ್ಮ ಐಲೇಸ ತಂಡಗು 23 ಜನ ಸಾರಥಿಲು. ಈ 23 ಜನ ಸಾರಥಿಲಿನ ನೇತೃತ್ವ ಉಪ್ಪಣೆ ರಮೇಶ್ ಚಂದ್ರಣ್ಣ ಬುಕ ಶಾಂತರಾಮಣ್ಣ. ಈ ಒಂಜಿ ಕಾರ್ಯಕ್ರಮ ಈತ್ ಪೊರ್ಲಾದ ಬರಿಯರೆ ಈತ್ ಒಂಜಿ ವ್ಯವಸ್ಥಿತವಾದ ಬರಿಯರೆ ಅದಕ್ಕೆ ಮೂಲ ಕಾರಣ ಆಯ್ನ ರಮೇಶ್ ಚಂದ್ರಣ್ಣ ಅಂಚನೆ ಶಾಂತರಾಮಣ್ಣ ಬೆಕ್ಲೆಗ್ ರೇಡಿಯೋ ವರ್ಲ್ಡ್ದ ರಾಜೇಶ್ ಆಳ್ವೇರ್ನ ಒಂಜಿ ನೆತ್ತ ಪ್ರಕಾರ ನಮ್ಮ ಮಾತ ಸೇರಿದ ಅಕ್ಲೆಗೆ ಒಂಜಿ ಮಾನಾದಿಗೆ ಮಲ್ಪನವು ನಮ್ಮ ಮಾತಾರ್ನ ಕರ್ತವ್ಯ ಆತಂದು ಶಾಂತರಾಮಣ್ಣೆ ಅಂಚನೆ ರಮೇಶ್ ಚಂದ್ರಣ್ಣೆ ಸ್ಟೇಜಿಗೆ ಬರಡು ಆಸನಡು ಕುಲ್ಲಡು ಪಂಡದೆಂಗ್ಲ ಮಾತೆರ್ನ ಪರವಾದೆಂಗ್ಲ ಕೇನೊಂದಿಲ್ಲ. ಐಲೇಸ್ ತಂಡದ ಪರವಾದ ತುಳು ವರ್ಲ್ಡ್ದ ಪರವಾದ ಎಂಕ್ಲ ರಮೇಶ್ ಚಂದ್ರಣ್ಣ ಬೊಕ ಶಾಂತರಾಮಣ್ಣ ಬೇಕ್ಲೆಗೆ ಒಂಜಿ ಇಲ್ಲಿ ಮಾನಾದಿಗೆ ಮಲ್ಪಡು ಪಣದಕ್ಕೆ ಏನೊಂದಿಲ್ಲ. ರಾಜೇಶ್ ಆಳ್ವೀರಂದೆತ್ತ ರೂಪಕಲಾಕ ಬತ್ತದೊಂಜಿ ಸನ್ಮಾನ ಮಲ್ಪದು ಕೊರಡು ಪಣದಕ್ಕೆ ಒಂದಿಲ್ಲ. ಐಲೇಸ ಪನ್ಪಣ ಪುದರ್ ಐಲೇಸ ಪನ್ಪಣ ಒಂಜಿ ಸಂಸ್ಥೆನ ಹುಟ್ಟು ಹಾಕ್ಯರೆ ಮೂಲ ಕಾರಣ ಆಯ್ನ ರಮೇಶ್ ಚಂದ್ರಣ್ಣೆ ಅಂಜನೆ ಶಾಂತರಾಮಣ್ಣೆ ಬೇಕ್ಲೆಗ್ ನಿಖಲ್ ಮಾತ ನಿಖಲ್ನ ಉಡಲು ದುಂಜಿನ ಜನ ಒಂಜಿ ಚಪ್ಪಾಳದ ಮೂಲಕ ಅಕ್ಲೆ ಪ್ರೋತ್ಸಾಹ ಮಲ್ಪಡು ಪಂಡದು ಎಂಕ್ಲ ಏನೊಂದಿಲ್ಲ. ಶಾಂತರಾಮಣ್ಣೆ ಮಣ್ಣ ಭಾಜನ ಬೊಕ ಸುಳ್ಳು ಹೇಳಿದ ಸತ್ಯ ಪನ್ಮಣ ಭಾರಿ ವೈನ ಅದ್ಭುತವಾಯಿನ ರಡ್ಡ ಪುಸ್ತಕ ಕವನ ಸಂಕಲನ ಬಿಡುಗಡೆ ಮಲ್ಸಿದೇರಿ. ಮಣ್ಣ ಭಾಜನದ ಶಾಂತರಾಮಣ್ಣೆಂದು ಯಾರಿಗೆ ಪುದರುಂಡು ಅಂಚನೆ ಭಾರಿ ಶೋಕದ ಗಾಯಕರೈನಂಚಿನ ರಡ್ಡು ಸರ್ತಿ ರಾಜ್ಯ ಪ್ರಶಸ್ತಿ ಪಡೆಯನಂಚಿನ ರಮೇಶ್ ಚಂದ್ರಣ್ಣ ಬೇಕ್ಲು ರಡ್ಡು ಜನತ ಒಟ್ಟಿಗೆ ಎಂಕ್ಲ ಬಾಕಿ 21 ಜನ ಅಂಚ 23 ಜನತ ಐಲೇಸದ ಸಾರಥಿಲು ಐಟ ಮುಖ್ಯ ಸಾರಥಿಲು ರಮೇಶ್ ಚಂದ್ರಣ್ಣೆ ಬುಕ ಶಾಂತರಾಮಣ್ಣೆ. ಪುಸ್ತಕ ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ ಸದಾ. ಈ ಕಂಗಳು ಮಂಜಾದರೆ ನಾ ತಾಳೆನೋ ಭಯ ಬಿಡು ಸದಾ. ನಿನ್ನ ನೋವು ನನಗಿರಲಿ ನೆಮ್ಮದಿ ಸವಿ ನಿನಗಿರಲಿ ಸದಾ ಕಾಯುವೆ. ಓ ಮಲ್ಲಿಗೆ ನಿನ್ನೊಂದಿಗೆ ನಾನಿಲ್ಲವೇ ಸದಾ ಸದಾ ಸದಾ. ಥ್ಯಾಂಕ್ ಯು. ಪ್ರಮೋದ್ ಸಪ್ರೆ, ಸುಧಾಕರ್ ಶೆಟ್ಟಿ, ಸಂಗೀತ ಬಾಲಚಂದ್ರ. ನನ್ನಲ್ಲಂತೆ ಟೈಮ್ ಕೊರ್ತು ಅರ್ಡ ಒಂಜಿ 4 ಪದ ಪಂತು ಅಂಕಲ್ ಬಹುಶಃ ಬಡ ಪುಣ್ತು ಜುನ್ ಮಾತಿರಲ್ಲ.
கடல் தூயரா குடல தூயரா தொழுவ நாடுகு போயரா கடல் தூயரா குடல தூயரா தொழுவ நாடுகு போயரா குடரி ராமனா ಬೈಲು ಸೀಮೆದ ಪಚ್ಚೆ ರಂಗನ ತೂಯರ ಕಡಲು ತೂಯರ ಸಾರೆ ಬಾರೆತ ಕಂಬ ತೋರಣು ಬುಳ್ದು ಪಿಂಗರು ತೋಯರ ಸಾರೆ ಬಾರೆತ ಕಂಬ ತೋರಣು ಬುಳ್ದು ಪಿಂಗರು ತೋಯರ ತುಳುವ ದೇವಿನ ಕೈತ ಕೇದಗೆ ಕತ್ತಿ ಸಾಲನು ತೂಯರ ಕಡಲು ತೂಯರ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಕೋಟಿ ಚೆನ್ನಯೇ ಭೂತ ಪಾರ್ದನೋ ನಾಗಮಂಡಲ ನರ್ತನೋ ಗುಂಡು ಆಲಡೆ ಮಾಡೋ ಬದಿಕುಳೆ ಮಣ್ಣ ಸತ್ಯನು ತೂಯರ ಕಡಲು ತೂಯರ ನುಡಿತನಾದೊಗು ನಲಿಪಿ ನಲಿಕೆನು ತೆಲಿಪಿ ತೆಲಿಕೆನು ತೋಯರ ನುಡಿತನಾದೊಗು ನಲಿಪಿ ನಲಿಕೆಗು ತೆಲಿಪಿ ತೆಲಿಕೆನು ತೋಯರ ದುಡಿಮೆ ಒಂಜೆ ನಮ್ಮ ಕಾಯಕೋ ಪಂಕ್ತಿ ಮುಕುಲೆನು ತೂಯರ ಕಡಲು ತೂಯರ ಕುಡಲ ತೂಯರ ತುಳುವ ನಾಡುಗ ಪೋಯರ ಕುಡರಿ ರಾಮನ ಬೈಲು ಸೀಮೆದ ಮಚ್ಚೆ ರಂಗನ ತೂಯರ ಕಡಲು ತೂಯರ ಆ ಓ ರಂಗೇಗೌಡರು ಪದ ಎಂಚ ಬರೆಯುಡು ಉನ್ಪಿನ ಒಂಜಿ ಭಾರಿ ಸೂಕ್ಷ್ಮವಾದ ಬಂತೇರು. ಪದ ಬರೆಯವನಾಗ ಕೆಣಕಿ ಬರಿಬಾರ್ದು, ತಿಣುಕಿ ಬರಿಬಾರ್ದು, ಇಣುಕಿ ಬರಿಬಾರ್ದು, ಅಣಕಿ ಬರಿಬಾರ್ದು. ನಾನು ಬಹುಶಃ ಈ ಮಾತ ಗುಣನು ನಿಗಲ ಪದೊಟ್ಟು ನಿಗಲ ತೂದು ಬರೆ ಎರಡ ಅವು ಒಂಜಿ ಬಾರಿ ಪೊರ್ಲದ ಪದ್ಯ ಆಪುಂಡು, ಪದ ಆಪುಂಡು. ಬೆತಗಲೇನೇ ದೂರ್ನು
ಬೇತಗಲ ತೂದು ಬರೆಪಿನಿ ಇಣುಕಿ ಬರೆಯುವುದು ಕೆಣಕಿ ಬರೆಯುವುದು ಇಂಚಿನ ಮಾತ ಮಲ್ಪೆರೆ ಬಲ್ಲಿ ಇನ್ಪಿನ ಅಂಜಿ ಬೊಕ್ಕೊಂಜಿ ನಾನು ಕೊಡೊಂಜಿ ವಿಷಯ ಪಂಡದು ಪದ ಬರೆಯಿನ ಓದಿನ ಈಗ ಸರಿಯಾದ ಅರ್ಥ ಅವಡು ಆಯವೇನು ಬೇತೆ ಅರ್ಥ ಮಲ್ತಂಡ್ರೆ ಬಲ್ಲಿ ಯಾಕೊಂಜಿ ಕಿನೆ ಉದಾಹರಣೆ ಎನ್ನ ಬಾರಿ ಕುಶಿತ ಕವಿ ಬೊಂಬಾಯಿದ ಕೋಡು ಬೋಜಿ ಶೆಟ್ರು ನಾನು ಅರ್ರ ಒಂಜಿ ಪದ್ಯವನ್ನು ಓದುದು ಎಂಕಲ ಈ ಕಾರ್ಯಕ್ರಮನ ಮುಗಿಪ ಬರೆಪಿನ ಒಂಜಿ ತೆರೆಯಮಿನ ಒಂಜಿ ಯಾವರೆ ಬಲ್ಲಿ ಕೇಣಿನ ಒಂಜಿ ಪಣ್ಪಿನ ಒಂಜಿ ಯಾವರೆ ಬಲ್ಲಿ ಇನ್ಪಿನ ಇಕ್ಕೊಂಜಿ ನಮ್ಮ ಬರೆಯಿನೇನು ಅಗಲು ದೆತಮಿನಕ್ಕ ಸ್ವೀಕಾರ ಮಾಡ್ಲಕ್ಕ ಅವಡು ನಂದು ಕೋಡು ಬೋಜಿ ಶೆಟ್ರನ ಒಂಜಿ ಕಿನ್ನೆ ಪದ ಓದುವೆ ಪೂಜೆದ ಭಟ್ರು ಕೇಂಡೆರು ನಿಕ್ಕು ವೇದ ಗೊತ್ತುಂಡ ಭೋಜ ಪೂಜೆದ ಭಟ್ರು ಕೇಳುವೇರು ನಿಕ್ಕು ವೇದ ಗೊತ್ತುಂಡ ಭೋಜ ಗೊತ್ತುಪ್ಪಂದ ದಾನಿ ಭಟ್ರೆ ಮಿತ್ತೆಲ್ಲದ ಜಲಜಕ್ಕನ ಮಗಲತ್ತ ಅನ್ನೊಂದು ಭೋಜನ್ಯ ಕೇಳುವರಿಗೆ ಅಂಚ ಭಟ್ರು ಕೇಣ್ಯ ಅಲ್ಲ ಭೋಜನ್ಯ ಪಣ್ಯ ಅಲ್ಲ ಬೆತೆ ಬೆತೆ ಅವರೇ ಬಲ್ಲಿ ಭಟ್ರು ಪಣ್ಯವನ್ನು ಭೋಜನ್ಯ ಕೇಳಲಕ್ಕ ಅವಡು ಭೋಜನ್ಯ ಪಣ್ಯ ಉತ್ತರ ಭಟ್ರು ಕೇಣ್ಯ ಪ್ರಶ್ನೆಗೆ ಉತ್ತರ ಅವಡು ಅಂಚ ಆಂಡ ಮಾತ್ರ ಸಾಹಿತ್ಯ ಮಾತೆರನ್ನ ಪೊರ್ಲುಡು ಮುಟ್ಟುಂಡು ಬರೇನ ರೀತಿಡೆ ಮುಟ್ಟುಂಡು ನೊಂದು ಈಗಲ ಮಾತಾಡ ಬರೆಪಿನಗಳ ಒಂಜಿ ಭಿನ್ನ ಮಲ್ತಂದು ಈ ಕಾರ್ಯಕ್ರಮನು ಇಡೀಗ ಮುಕ್ತಾಯ ಮಲ್ತಂದಿಲ್ಲ ಅವಡ್ದುಂಬು ಎಂಕಲಿಗೆ ಒಂಜಿ ಅವಕಾಶ ಕೊರ್ನೆಂಚಿನ ರಾಜೇಶ್ ಆಳ್ವೆರೆ ತುಳು ಒಳ್ಳೆದ ರಾಜೇಶ್ ಆಳ್ವೆರೆ ಐಲೇಸ ಪರವಾದ ಒಂಜಿ ಗೌರವ ಕೊರೊಂದಿಲ್ಲ ಐಲೇಸದ ಗೌರವ ಪ್ರತಿನಿಧಿ ಸ್ವೀಕಾರ ಅಲ್ಪಡು ನನದ ಪ್ರೋಗ್ರಾಮ್ ಆವಿರುಂಡು ಅಗಲಿಗೆಲ್ಲ ಎಂಕಲ ಅವಕಾಶ ಮಲ್ತು ಕೊರಡು ಅಗಲ ಪ್ರೋಗ್ರಾಮ್ಲ ಬಾರಿ ಸೋಕುಡು ಆವಡು ಬತ್ತಿನಿಕ್ ಮಾತೆರೆಲ್ಲ ನಿಗಲೆಗೋರ ಕುಡೋರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಯಾನು ಶಾಂತಾರಾಮ್ ಶೆಟ್ಟಿ ಪಾತೇರ್ ನೈಟ್ ಹೆಚ್ಚು ಕಮ್ಮಿಲು ಪೆರೆಯೋ ತತ್ತುಬೋದು ಪೆರೆಯೋ ಕ್ಷಮೆ ಒಪ್ಪಾಡು ನಮ್ಮ ಪಂಡಿತ ರಮೇಶ್ ಅಣ್ಣ ಥ್ಯಾಂಕ್ ಯು ಶಾಂತರಮಣ ಲಾಸ್ಟ್ ಅಕೇರಿದ ಸಾಂಗ್ ಉಂಡು ಐಡ್ದುಂಬು ಈ ಸಾಂಗ್ಸ್ನ ಪೂರ ನಿಕ್ಲಿಗೆ ಈತೊಂಜಿಕ್ಕೆ ಏನೋಡು ದಂಡ ಎಂಕಲ್ನ ಮಾತ್ರ ತಪ್ಪಿರವು ಈತ್ ಜನ ಇನ್ಸ್ಟ್ರೂಮೆಂಟ್ ಪ್ಲೇಯರ್ಸ್ ನಕ್ಲು ಆಸಮ್ ಪ್ಲೇಯರ್ಸ್ ಅಂಚನೆ ಎಂಕಲ್ನ ಸೌಂಡ್ ನಿಕ್ಲಿಗೆ ದಾಲ ಎಡ್ಡೆ ತೋಜುನ ದಂಡ ಆಯ್ತ ಪೂರ್ತಿ ಜವಾಬ್ದಾರಿ ಜಯೇಶ್ ವೇದಿಕೆಗೆ ಬಲೆ ಅಂಚನೆ ಇನಿ ಆರು ಪಂಡೇರು 14 ಲಕ್ಷ ಅಂದು ಕೂಡ ಏತ್ 14,000 ಅಂದ್ ಪಂಡೇರು ಕೂಡ ಏತ್ ಸಾರ ಆದುಪು ಗೊತ್ತಿಜ್ಜಿ ಅವಿನ ಪೂರ ಮುಟ್ಟಾಯಿನ ಕೊಡಂಜಿ ರೂವಾರ್ನಕ್ಲು ನಿತಿನ್ ಬಕ್ಕ ಅಜಯ್ ದೇವಡಿಗ ದಯದಿದಾಕಲ್ಲ ಒಂಜಿಗಳಿಗೆ ವೇದಿಕೆಗೆ ಬಲೆ ನೆಕ್ಸ್ಟ್ ಗಿಟಾರ್ ವಾದನೋಡು ಇಂಕ್ಲಿನ್ ನಿಕ್ಲೆ ಚಪ್ಪಾಳೆ ಪಾಡ್ಯಾರು ಆತೊಂಜಿ ಎಕ್ಸ್ಪೀರಿಯನ್ಸ್ಡ್ ಗಿಟಾರಿಸ್ಟ್ ಶರತ್ ಹಳೆಂಗಡಿ ಎಂಕಲ್ನ ಪ್ರೋಗ್ರಾಮ್ಗೆ ಯಾಪಂಡಲ್ಲಿ ಎಪ್ಪುನಾಗ ರಮೇಶ್ ಅಣ್ಣ ಕಾಂಡೆ ಒಂಜುಂಡು ಮಧ್ಯಾಹ್ನ ಒಂಜುಂಡು ಬಯ್ಯಾಗೊಂಜುಂಡು ಸೊ ಕೆಲವು ಸರಿ ಮೂಜಿ ಪ್ರೋಗ್ರಾಮ್ ಅಲ್ತಿದಾಕಲು ಬ್ಯುಸಿ ಉಪ್ಪೇರು ಆಂಡಲ ಇನಿ ಈ ಸಂದರ್ಭ ಇಂಕ್ಲಿಗೆ ಬತ್ತ ಮಸ್ತ್ ಸಹಕಾರ ಕೊರ್ರಿ ಶರತ್ ಆರ ವೇದಿಕೆಗೆ ಬರೋದಕ್ಕೆ ಏನೊಂದಿಲ್ಲ ಕೀಬೋರ್ಡ್ ವಾದನೋಡು ವಸಂತ್ ಕುಮಾರ್ ಕುಂಬಳೆ ಪಂಡ ಎಂಕಲ್ನ ಬೆಂಗಳೂರು ಉಪ್ಪುನಾರು ಎನ್ನನ್ನು ವೇದಿಕೆಗೆ ಸೆಲೆಕ್ಟ್ ಮಲ್ತಿನ ಫಸ್ಟ್ ಎನ್ನ ಗುರುಂದು ಪನಲಿ ಆರ್ನ ಮಿಗ್ಗೆ ಪ್ರಕಾಶ್ ಕುಂಬಳೆ ಕೀಬೋರ್ಡು ಅರೆಗಳ ಎಂಕಲ್ನ ಧನ್ಯವಾದ ಕೊಡಂಜಿ ಪುಲಿಯಿಂದ ಪನಲಿ ಎಂಕಲ್ನ ಭಾಸ್ಕರ್ ಯಾನಂಜಿ 30 ವರ್ಷ ದುಂಬೆ ಇಂಚತ್ತು ತಾನು ಇತ್ತೆಲ್ಲ ಅಂಚನಲ್ಲೇರು ಕೈ ತೆಲ್ದು ಪೋಂಡ ಮಾತ್ರ ಒಂಚೂರು ಪ್ರಾಯ ಎಳ್ಕೊಂಡು ಇತ್ತೆಲ್ಲ ಅಂಚನಲ್ಲೇರು ಭಾಸ್ಕರ್ ಕುಂಬಳೆ ನನ್ನ
ഒരു ആർട്ടിസ്റ്റ് സച്ചിൻ ಪುತ್ತೂರು ಆರಿನಿ ಪ್ರಕಾಶ್ಲ ಸಚಿನ್ಲ ಪುತ್ತೂರುದು ಈ ಪ್ರೋಗ್ರಾಮ್ಗೆ ಬೈದೇರು ಸಚಿನ್ ವೆರಿ ಗುಡ್ ರಿದಮ್ ಪ್ಲೇಯರ್ ನಿಕ್ಲಕ್ಕೆ ಏನು ದುಪ್ಪ ರೈತು ಪರ್ತೂಟ ಅವರಿಗೆ ದೇವರ ಎಡ್ಡೆ ಮಲ್ಪಾಡು ಎಂಕಲ ಈ ಕಿರು ಕಾಣಿಕೆ ಬಲೆ ಸಚಿನ್ ಥ್ಯಾಂಕ್ ಯು ಸೊ ನಿಕ್ಲಿಗೆ ಮಾತಾಡಗಲ ಕುಡೋರ ಸೊಲ್ಮೇಲೆ ಸಂದಾದು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಪುಣ್ಣಾಮೆ ತಿಂಗೊಲ್ದ ಪೊಲ್ಲು ಪುಣ್ಣಾಮೆ ತಿಂಗೊಲ್ದ ಪೊಲ್ಲು ತುಪ್ಪಿ ಕಣ್ಣಿಗೆ ಬೀಜುಂಡು ಮಾಯದ ಹುಲ್ಲು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಲಕಲಕ ಮಿಂಚುನ ಸೆರೆಟ್ ಆಹಾ ತಕ ಪಕರಟ್ಟುನ ಬುಳ್ಳೆನುರೆಟ್ ಲಕಲಕ ಮಿಂಚುನ ಸೆರೆಟ್ ಆಹಾ ತಕ ಪಕರಟ್ಟುನ ಬುಳ್ಳೆನುರೆಟ್ ಎರ್ಕೊಂಡು ಮೋಕೆಡು ಕಡಲು ಎರ್ಕೊಂಡು ಮೋಕೆಡು ಕಡಲು ಏತೋ ಬಯಕೇಲು ಗುದ್ದೊಂದು ಒರೆಸೊಂಡು ಉಡಲು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ರುದ್ರಪಾದೇದ ಗದ್ದಿಗೇಡು ಇಂಚ ಪುಣ್ಣಮೆ ಕಳೆಯರೆ ಪುಣ್ಯೋನೆ ಬೋಡು ರುದ್ರಪಾದೇದ ಗದ್ದಿಗೇಡು ಇಂಚ ಪುಣ್ಣಮೆ ಕಳೆಯರೆ ಪುಣ್ಯೋನೆ ಬೋಡು ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ಎಡ್ಡೆಗಳಿಗೆ ಮುಟ್ಟಬಲ್ಲ ದೂರ ಕೊಳ್ಳೆರ ಇಂಚಿತ್ತಿ ಮೇಳೊಡು ಏರ್ಲ ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು ಸುಡು ಸುಡು ಪೊಯ್ಯೆ ನಲ್ತು ತೆಲ್ತು ಬರಂದಿ ಕಡಲು ಸೆರೆದಾಯೆ ತಿಗಲೇಡು ಸುಡು ಸುಡು ಪೊಯ್ಯೆ ನಲ್ತು ತೆಲ್ತು ಬರಂದಿ ಕಡಲು ಸೆರೆದಾಯೆ ಆಕಾಶದುಂಪೋನೆ ಮಿತ್ತು ಆಕಾಶದುಂಪೋನೆ ಮಿತ್ತು ಮೋಕೆ ಕವಿತೆ ದನಿ ಕೊರ್ಪಿ ಕಡಲವು ತೀರ್ತು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡು ಪೊರ್ತು ಕಂತುಂಡು
ಸೂಕೆ ಮೇಲೋಕದ ಬರ್ಸೋಗು ಮೈ ಕೊರ್ಪಿ ಬಯಕೆ ಭೂಮಿಗೆ ಬಾನೋದ ಸುರ್ಕೆ ಮೇಲೋಕದ ಬರ್ಸೋಗು ಮೈ ಕೊರ್ಪಿ ಬಯಕೆ ಈ ಪುಣ್ಯ ಮೂರ್ತುಡು ಇತ್ತೆ ಈ ಪುಣ್ಯ ಮೂರ್ತುಡು ಇತ್ತೆ ನಮ್ಮ ಮೈ ಮನಸಂಜಾದ ಏರ್ಕಂಡು ಏರ್ತೆ ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡೆ ಪೊರ್ತು ಕಂತುಂಡು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡೆ ಪೊರ್ತು ಕಂತುಂಡು பொண்ணாமே திங்கொல்த பொல்லு பொண்ணாமே திங்கொல்த பொல்லு ತೂಪಿ ಕಣ್ಣಿಗೆ ಬೀಜುಂಡು ಮಾಯದ ಉಲ್ಲು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡೆ ಪೊರ್ತು ಕಂತುಂಡು ಮೂಡಾಯಿ ಗಾಳಿ ಬೀಜುಂಡು ಅಲ ಪಡ್ಡಾಯಿ ಕಡಲಿಡೆ ಪೊರ್ತು ಕಂತುಂಡು ಥ್ಯಾಂಕ್ ಯು